హాయ్ మత ఏం చూడలేరు ఓరత ಲೈವ್ ಎಂಕ್ಲೆನ ಕಟ್ ಆ್ಯಂಡ್ ನೆಟ್ವರ್ಕ್ಲ ಪೋಂಡು ಅಂಚೆ ಕೂಡ ರಿಟರ್ನ್ ಬೇತೆ ಲೈವ್ ಮುಲ್ತೀನಿ ಓಲಿತ್ತಾರ ಬೇಗ ಬೇಗ ಜಾಯಿನ್ ಆಲಿ ಬಳ್ಳೆ ನೆಕ್ಲಿಡ ಒಂತೆ ಪಾತೆರ್ರ ಉಂಡು ಬನ್ನಿ ಗೈಸ್ ಎಲ್ಲಿದ್ದೀರಾ ರಾಜೀವ್ ಯಾಕತ್ತೀರ ಹಾಯ್ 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 ಗೈಸ್ ರಾಜೀವ್ ಯಾಕ ಎಂಚಲ್ಲಾರು ಸ್ವಾಗತಿರ ಲೈವ್ ಗೊನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚರ್ ನಕ್ಕೊಂಜಿ ಲೈಕ್ ಕೊರ್ಲಿ ಬೊಕ ಮರತು ಪೋಪುಂಡು ಲೈಕ್ ಕೊರತ ಕೇನುಂಡೆ ಪಾತೆರ್ನು ಗೊನಸಾಂಡೆ ಗೊನಸಾಂಡು ಎಂಕ್ಲೆಗ್ ಮೀನ್ ಇರೆಗ್ ವೆಜ್ ಐನಿ ಅರೆಗ್ ವೆಜ್ಜಿಗೆ ಸವಿತಕ್ಕ ಬಂದ್ರು ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಸವಿತಕ್ಕ ಸ್ವಾಗತ ಲೈವ್ಗ್ ಬಲೆ ಪಾತೆರ್ಲೆ ಪಾತೆರ್ಗ ಎಂಚಲಾರ್ ಸವಿತಕ್ಕ ಗೊನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜರ ಅಡ್ಡಕ್ಕ ನಕ್ಲ ಒಂಜಿ ಲೈಕ್ ಕೊರ್ರಿ ಲೈಕ್ ಕೊರ್ತುಜಾರು ರಡ್ಡ್ ಜನಲ ರಾಜೀವ್ ಅಕ್ಕ ಸವಿತಕ್ಕ ಬೊಕ ಮರತ ಲೈಕ್ ಪೋಪುಂಡು ಕೊರ್ಲೆ ನಿಕ್ಲೆಗ್ ಇತ್ತೆ ನಂಜಿ ಕೊರ್ಲಿ ಒಂಜಿ ಲೈಕ್ ಕೊರಿಯರ್ ನನೊಂಜಿ ಲೈಕ್ ಕೊರ್ಲೆ ರಾಜೀವ್ ಏರ್ ಕೊರ್ತುಜಾರು ರಡ್ಡ್ ಜನ ಉಲ್ಲಾರ್ ಪಾತೆರ್ಲೆ ವನಸಾಂಡ್ ಪೀರೆ ಪಲ್ಯ ಪನೊಂದುಲ್ಲೆರ್ ಓ ಸವಿತಕ್ಕ ಸೂಪರ್ ಸೂಪರ್ ಏ ಸವಿತಕ್ಕ ಕೊರಿಯರ್ಗೆ ರಾಜೀವ್ ಅಕ್ಕ ಕೊರ್ತುಜೆರನ್ ದೂರ ಬಯ್ಯಾರ ರಾಜೀವ್ ಅಕ್ಕ ಉಲ್ಲಾರೆ ಪೂರ ಓಲ್ಲೆರ್ ಎಂಗ್ ಅವರ ಪೂರಾ ಬತ್ತುದು ಗೊತ್ತುಜ್ಜಿ ರಾಜೀವ್ ಅಕ್ಕ ಅವರ ಬತ್ತದು ಪೋಯಿನಿ ಎಂಕುಲು ಒಂಜಿ ರಡ್ಡ್ ಜನ ಉಲ್ಲ ಮುಲ್ಪ ಅವರ ಎಂಕುಲ ಬತ್ತು ಪೋಯಿನಿ ಬಂಡ ನೆಟ್ವರ್ಕ್ ಕಟ್ಟಾಣಿಗ್ಲ ಕೊರಿಯ ಲೈಕ್ ಪನೊಂದುಲ್ಲೆರ್ ಓಕೆ ಓಕೆ ಥ್ಯಾಂಕ್ ಯು ಕೊರಿಯರೆ ಓಕೆ ಬೊಕ್ಕೊಂಜೇರು ಇಪ್ಪುನು ರಡ್ಡ್ ಜನ ಕಮೆಂಟ್ ಪಾಡೊಂದುಲ್ಲೆರ್ ಬೊಕ್ಕುರಿಯರ ಕೆಬಿ ಕೊರೊಂದುಲ್ಲೆರ ಅಂದು ಬೆಳಗ್ಗೆ ಈ ಸಪೋರ್ಟ್ ಮನ್ಪುಲ ಎಂಗ್ಲೆಗ್ ಜಾಯಿನ್ ಆಯ್ನಕ್ ಮಸ್ತ್ ಥ್ಯಾಂಕ್ಸ್ ಎಂಗ್ಲ ಕಡೆರ್ದು ನೆಂತ ಚಳಿ ಉಂಡು ಚಳಿತ್ತಲೆಕ ಉಂಡು ಚಳಿ ಚಳಿ ವನಸಾಂಡಕ್ಕೆ ಏನಂದುಲ್ಲೆರ್ ಸವಿತಕ್ಕ ವನಸಾಂಡಿ ಮೀನ್ ಮೀನ್ ಕಜಿಪು ಇತ್ತೆ ಚಳಿ ಜಾಸ್ತಿ ಆತ ಷಷ್ಠಿ ಗಮ್ಮತ್ತೆ ಏನಂದುಲ್ಲೆರ್ ರಾಜೀವ್ ಅಕ್ಕ ಷಷ್ಠಿ ಗಮ್ಮತ್ ಎಂಗ ಒಳಗೆ ಷಷ್ಠಿ ಗಮ್ಮತ್ತೆ ಎಂಕ್ಲೋಡೆಲ ಪೋತುಜಾ ಎಂಕ್ಲು ಇಲ್ಲಡೆತ್ತ ಸುಬ್ರಹ್ಮಣ್ಯಪುರ ಬಾರಿ ಗಮ್ಮತ್ ಆತ ಮಳೆ ಬನ್ನ ಟೈಮ್ ಭಯಂಕರ ಚಳಿ ಜಾಸ್ತಿ ಆತಿತ್ತೆ 4 ಜನ ಉಲ್ಲಾರ ಐಡುಡು ಬಲೆಗೆ ಸೇರುಲ್ಲರು ಒಂಜಿ ಕಮೆಂಟ್ ಪಾಡ್ಲಿ ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲಿ ಬಲೆ ಸಪೋರ್ಟ್ ಮನ್ಪ್ಲಿ ಲೈವ್ಗ್ ಜಾಯಿನ್ ಆಯ್ನಕ್ ಮಸ್ತ್ ಸವಿತಾಗ್ ದಾದಾ ಸ್ಪೆಷಲ್ ಕೇನಂದುಲ್ಲೆರ್ ತುಲೆ ರಾಜೀವ್ ಅಕ್ಕ ಸವಿತಕ್ಕ ಇರೆಗ್ ದಾದಾ ಸ್ಪೆಷಲ್ ಅಂದ್ ಕೇನಂದುಲ್ಲೆರ್ ರಾಜೀವ್ ಅಕ್ಕವೆ ಪಾತಿರ್ಲ ಅರೆಗ್ ಪೀರೆ ಪಲ್ಯಗೆ ಸವಿತಕ್ಕ ಉಲ್ಲಾರ ಆರು ಉಲ್ಲೆರಾ ಅಂದ್ ಏಪಲ ಮೀನು ಕೊರಿಯ ನಿಕ್ಲೆಗ್ ಕೇನಂದುಲ್ಲೆರ್ ಸವಿತಕ್ಕ ಅಂದು ಏಪಲೆಜ್ಜಿ ಏಪಲಿಜ್ಜಿ ಏಪಲೆಜ್ಜಿ ಒರೊರ ಇಪ್ಪುಂಡು ಒರಾರ ಇಪ್ಪುಂಡು ಪೀರೆ ಪಲ್ಯ ಅಕ್ಕ ಪನೊಂದುಲ್ಲೆರ್ ಸವಿತಕ್ಕ ಏಪಲಿಜ್ಜಿ ಒರಾರ ಪೀರೆ ಪಲ್ಯಕ್ಕ ಪೀರೆ ಪಲ್ಯಕ್ಕ ವಾರಡ್ ಒರ ಇಪ್ಪುಂಡು ಒರ ಚಳಿ ವಾರದ ಉಂಡೆ ಅಲ್ಪ ಚಳಿ ಮುಲ್ಪುಂಡು ಮುಲ್ಪಂತೆ ಉಂಡು ಇನಿ ಚಳಿ ಉಂಡು ಅಂತೆ ಚಳಿ ಉಂಡು ಕಾಂಡೆಲುಂಡು ಬೈಯಡ್ಲುಂಡು ಕೋಡೆ ಮುರಾಣಿತ್ತು ಜೇಪಗೊರ ಚಳಿ ಯಾರು ಓ ಅಕ್ಕನಾಗ್ಲೆ ಅಣ್ಣನಾಗ್ಲೆ ನಮಸ್ತೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಚಂದ್ರಾವತಿ ಅಕ್ಕ ಬಂದ್ರು ಲೈಕ್ ತಂದರು ಚಂದ್ರಾವತಿ ಅಕ್ಕ ಬತ್ತೆರ್ ಲೈಕ್ ಪನೊಂದುಲ್ಲೆರ್ ದಿನಾಲ ಎಡ್ಡೆ ಆಪುಜಿ ಫಿಶ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ದಿನಾಲ ಇಜ್ಜಿ ಡೈಲಿ ಇಜ್ಜಿ ಓಕೆ ಸವಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಬತ್ತೆರ್ ಹಾಯ್ ಲೈಕ್ ಕೊರ್ತೆ ಪನೊಂದುಲ್ಲೆರ್ ರಡ್ಡ್ ಜನ ಲೈಕ್ ಬೈದು ಜಂಗ್ಲೆ ಮುಲು ಮೂಲ್ ರಡ್ಡೇ ಲೈಕ್ ಇಪ್ಪುನ್ ರಾಜೀವ್ ಅಕ್ಕ ಹಾಯ್ ಚಂದ್ರ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಲೈಕ್ ಕೊಟ್ಟೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಇರೆಗ್ ಹಾಯ್ ಚಂದ್ರ ಪಂಡೆ ರವೆ ಚಂದ್ರಾವತಿ ಅಕ್ಕ ಹಾಯ್ ಸತೀಶ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಸತೀಶ್ ಅನ್ನ ಇರೆಗ್ ರಾಜೀವ್ ಅಕ್ಕ ಹಾಯ್ ಪಂಡೆ ರವೆ ಅರೆಗ್ಲ ಹಾಯ್ ಪಂದ್ ಬುಲ್ಲಿ ಪನ್ಪೆರ್ ಆರು
ಆತರ ಆರು ಗುಡ್ಡೆಡುಲ್ಲೇರು ಎನ್ನ ಲೈಕ್ ಬೈದಿಜೆ ಕೇನೊಂದುಲ್ಲೆ ರಾಜೀವಿ ಅಕ್ಕ ಗೊತ್ತುಜ್ಜಿ ಇರ್ನ ಬೈದಿಜ ಏರ್ನ ಬೈದ ಅಂತ ಗೊತ್ತುಜ್ಜಿ ರಾಜೀವಿ ಅಕ್ಕ ಮೂಲ್ ರಡ್ಡೆ ಇಪ್ಪುನು ಇವ ಕೆಂಚವನ್ ಪಿಜ್ಜಿ ಇಜ್ಜಿ ಇಂದು ಅದರ ಲೈಕ್ ಲೈಕ್ ದೆತ್ತದು ಮೂಲಿತ್ತೆ ರಡ್ಡೆ ಇಪ್ಪುನು ಲೈಕ್ ದೆತ್ತದು ಕೂಡ ಅಂಚ ಲೈಕ್ ಬನ್ನಿ ಕೊರ್ಲೆ ಏರ್ ಕೊಡ್ತಿದಾರೆ ನಂಗೆ ಗೊತ್ತುಜ್ಜಿ ಅದೇ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಹಾಯ್ ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ಉಮ್ಮಣ್ಣ ಎಂಕ್ಲು ಉಮ್ರಾಣಿ ಬೇತಕ್ ಲೈವ್ ಉಡುಪೋನಾಗ ಅಂಚನೆ ಬರೋದು ಇತ್ತುಂಡ ಕೆಂಕ್ಲ ಅಂಚನೆ ಲೈಕ್ ಕೊರ ಕೊರ್ನೇನು ಲೈಕ್ ದೆತ್ತಕ ಕೂಡ ವಾಪಸ್ ಲೈಕ್ ಕೊರ ಸತೀಶ್ ಅಣ್ಣ ಓಲಾರು ಸ್ವಾಗತ ಲೈವ್ಗೂ ಮಾತಾಡಗ್ಲ ಸತೀಶ್ ಅಣ್ಣ ಎಲ್ಲಿದ್ದೀರಿ ಎಲ್ಲಿದ್ದರು ಬೇಗ ಬೇಗ ವೇದಿಕೆಗೆ ಬನ್ನಿ ಉಲ್ಲೇರ ಹಾಯ್ ರಾಜೀವಿ ಅಕ್ಕ ಕಮೆಂಟ್ ಪನೊಂದುಲ್ಲೇರು ಸತೀಶ್ ಮಾಡ್ತೀವಿ. ಅಣ್ಣ ಸತೀಶ್ ಅಣ್ಣ ಬಾಬಾನಗ್ಲ ಎಂಚೊಲ್ಲೇರು ಅಮ್ಮ ಎಂಚೊಲ್ಲೇರು ಬಾಬಾನಗ್ಲ ಅವನಸಾಂಡ ಅಮ್ಮನ ಅವನಸಾಂಡ ಇರು ಒಲ್ಲಾರು ಗುಡ್ಡೇಡುಲ್ಲಾರ ಇಲ್ಲಾಡುಲ್ಲಾರ ಜಾಲ್ಡುಲ್ಲಾರ ಯಾನ್ ಕೊಡ್ತೆ ಮಾರ್ರೆ ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ ಒಂಜಿ ಅಂದೆ ಕೊಡ್ತಾರೆ ಇತ್ತೆ ಮೂಜಿ ಉಂಡು ಇತ್ತೆ ಮೂಜಿ ಮೂಜಿ ಬತ್ತನ್ ಅಯ್ಯೋ ದೇವ ಈ ರಾತ್ ಫಾಸ್ಟ್ ಗೆಂಡರ್ ನಾರಿಗೆ ರಿಪೀಟ್ ಮಲ್ಪೋಚಿ ಕ್ವಶನ್ ಯಾನ್ ಅಕ್ಕನ ಇಲ್ಲಾಡುಲ್ಲ ಓ ಇರು ಜೋಡ್ ರಸ್ತೆ ಇಡುಲ್ಲಾರ ಓಹೋ ಮುರಣೆ ಅಂಚು ಬದಿತ್ತಾರದ ಯಾ ಮುರಾಣಿ ಜೋಡ್ ರಸ್ತೆ ಬತ್ತಿತ್ತೆ ಬೇಲೆ ಇತ್ತು ಜೋಡ್ ರಸ್ತೆ ಒಂಜಿ ವಾರ ಇತ್ತೀರ ಅಂಚಿ ಒಂಜಿ ವಾರಡತ್ತು ರಡ್ಡೆ ದಿನ ಹೋಗ್ತಾನೆ ರೆಡಿ ದಿನ ಹೊತ್ತು ನಾನು ಅಂಚಿ ಓಡೇ ಹೋಗ್ತಾನೆ ಜೋಡ್ ರಸ್ತೆಗೆ ಬತ್ತಿತ್ತೆ ಆರ್ನ ಅಕ್ಕನೆಲ್ಲ ಒಲ್ಪ ಪಂಡ ಜೋಡ್ ರಸ್ತೆ ಒಲ್ಪ ಉಲಾಯ್ ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಅಂಕಲ್ ನಲ್ಪ ನೆಟ್ವರ್ಕ್ ಇತ್ತನು ಸವಿತಕ್ಕ ನಾಲುಂಡಿಯೇ ಇತ್ತೆ ನಾಲುಂಡು ಸವಿತಕ್ಕ ನಾಲ್ ಬತ್ತಂಡು ಸವಿತಕ್ಕ ಇತ್ತೆ ನಾಲುಂಡು ಅಂದಂದು ಸತೀಶನ ನಾಲುಂಡು ಪನೊಂದುಲ್ಲೇರು ಆರ್ಲ ಇತ್ತೆ ನಾಲುಂಡು ಸಂಧ್ಯಾ ಹಾಯ್ ಪನೊಂದುಲ್ಲೇರು ಹಾಯ್ ಸಂಧ್ಯಾ ಮೇ ಸಿಸ್ಟರ್ ಇರ್ ಫಸ್ಟ್ ಟೈಮ್ ಲೈವ್ ಬತ್ತಿನತೆ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಲೈಕ್ ಕೊರ್ಚಿ ಎರಡೊಂಜಿ ಲೈಕ್ ಕೊರ್ಲಿ ಸಂಧ್ಯಾ ಸಿಸ್ಟರ್ ರಾಜೀವ್ ಅಕ್ಕ ದಾದೆ ಬೇಲೆ ಇರೆಗ್ ಎಂಕೆ ಎಂಕೋ ಏನ ಬೇಲೆ ಗೊತ್ತುಂಡೆ ರಾಜೀವಿ ಅಕ್ಕ ದಾದೆ ಗೊತ್ತುಂಡೆ ಚಂದ್ರಾವತಿ ಅಕ್ಕ ಜೋಡು ಮಾರ್ಗ ಒಲ್ಪಯೇ ಜೋಡು ರಸ್ತೆ ಅಲ್ಪನೆ ಕಾರ್ಲಾಡ್ದೊಂತ ಎದುರು ಸಂಧ್ಯಾ ಸಿಸ್ಟರ್ ಹಾಯ್ ಪನೊಂದುಲ್ಲೇರು ಹಾಯ್ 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 ಅಕ್ಕ ಹಾಯ್ ಸಂಧ್ಯಾ ಅಕ್ಕ ಎಂಚೊಲ್ಲಾರ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರ್ಜಾರ ಲೈಕ್ ಸಂಧ್ಯಾ ಅಕ್ಕ ಏರ್ ತುಳುವ ಕನ್ನಡನ ದಾದಂದು ಪನ್ಲೆ ತುಳುವಂಡ ತುಳುಟು ಬಾತಿರ್ಲೆ ಕನ್ನಡನ ಕನ್ನಡ ಬಾತಿರ್ಲೆ ಪಕ್ಕ ಭಾಷೆ ಎಂಕ್ ಬರ್ಪುಜಿ ಬೆತ್ತೆ ವಿಶಾಲ್ ಬ್ರದರ್ ಬತ್ತೀರ ಹಾಯ್ ಅಣ್ಣ ಪನೊಂದುಲ್ಲೇರು ಹಾಯ್ ವಿಶಾಲ್ ಬ್ರದರ್ ಎಂಚೊಲ್ಲ ವಿಶಾಲ್ ಬ್ರದರ್ ಇರ್ ವಾಟ್ಸಪ್ ನಂಬರ್ ಗೆತ್ತೊಂಡರ್ ಲಿಂಕ್ ಸೆಂಡ್ ಮಲ್ಪೇಂಡರ್ ಇರ್ನ ಲಿಂಕ್ ಇರ್ಲ ಬೈಜಿರತ್ತೆ ವಾಟ್ಸಪ್ ದೂರ ಗೊತ್ತಾರಿ ಹಾಯ್ ಚಿಕ್ಕಮ್ಮ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಹಾಯ್ ನಮ್ಮ ನಿವಾಸ ಪನೊಂದುಲ್ಲೇರು ನಮ್ಮ ನಿವಾಸ ಬತ್ತೀರಾ ನಮ್ಮ ನಿವಾಸ ಬೈದುಜೇರು ಚಂದ್ರಾವತಿ ಅಕ್ಕ ಹಾಯ್ ಬಾಬಾ ಪನೊಂದುಲ್ಲೇರು ಒಂತೆ ಬಿಸಿ ಇತ್ತೆ ಓಕೆ ಪನೊಂದುಲ್ಲೇರು ಅಂದೆ ವಿಶಾಲ್ ಬ್ರದರ್ ಇರ್ ನಂಬರ್ ಗೆತ್ತೊಂಡರತ್ತೆ ಯಾನ್ ಇರ್ ನಂಬರ್ ಗೆತ್ತೊಂದು ಓಲ್ಪೋಯಾರು ಎನ್ನೆ ಮಾರ್ರೆ ಬಿಸಿ ಇತ್ತಾರ ಓಕೆ ಓಕೆ ಅವೇ ಏರ್ ಪೂರ ಲೈಕ್ ಕೊಡ್ತಿದ್ದಾರೆ ಲೈಕ್ ಕೊರ್ಲೆ ಬೇಗ ಬೇಗ ಹಾಯ್ ಬಾಬಾ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಹಾಯ್ ಬಾಬಾ ಎಂಚೊಲ್ಲಾರಂದು ರಾಜೀವಿ ಅಕ್ಕ ದಾದ ಬೇಲೆಕ್ಕೆ ಎನ್ನೆತ್ತ ಎಂಕ್ ಗಾರೆದ ಬೇಲೆ ರಾಜೀವಿ ಅಕ್ಕ ಉಲ್ಲಾರೆ ಸೆಂಡ್ ಮಲ್ಪೆ ಪನೊಂದುಲ್ಲೇರು ಓಕೆ ಓಕೆ ವಿಶಾಲ್ ಬ್ರದರ್ ಓಕೆ ಸೆಂಡ್ ಮಲ್ಪಲೆ ಐನಾತ್ ಬೇಗ ಎಂಚಿನ ಸೆಂಡ್ ಮಲ್ಪೆರೆ ಪಂಡೇರೆ ನಾನು ಲಿಂಕ್ ಸೆಂಡ್ ಮಲ್ಪೆ ಅಂತಾರೆ ನಾನು ಗೊತ್ತುಜಿ ಎಂಕ್ ವಿಡಿಯೋದನ್ನ ಒಯ್ತ ಅಂದ್ ಗೊತ್ತುಜಿ ಪಂತೇರು ಮುರಾಣಿ ದಾದಾ ಸ್ಪೆಷಲ್ ಪೂರ ಜನಕ್ಲ ಬೇಗ ಬೇಗ ಪನ್ಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಎಂಕ್ಲೆಗ್ ಮೀನವೆ ಸತೀಶ್ ಅಣ್ಣ ಬೊಕ್ಕ ರಾಜೀವಿ ಅಕ್ಕ ಪೂರ ಗೊತ್ತುಜ್ಜಿ ಪಲ್ಯಗೆ ಏನ ಪಲ್ಯ ಪೀರೆ ಪಲ್ಯಗೆ ಎರೆಗೆ ಸವಿತಕ್ಕ ರಾಜೀವಿ ಅಕ್ಕ ವೆಜ್ಜಿಗೆ ದಾದಾ ಮಂತಿಯರು ಉಗ್ಗ ಉಂಡರೆ ಬಾಬಾ ಕೇನೊಂದುಲ್ಲೇರು ಚಂದರೋ ವೆಜ್ಜಿ ಅರೆಗ್ಲೆ ವೆಜ್ಜಿಗೆ ಸತೀಶ್ ಅಣ್ಣ ವೆಜ್ ಬೊಡ್ಚಿ ಪನೊಂದುಲ್ಲೇರು ವೆಜ್ ಬೊಡ್ಚ ಸತೀಶ್ ಅಣ್ಣ ಇರೆಗ್ ಇನಿ ಪೂರ ಜಾಸ್ತಿ ವೆಜ್ ತಗ್ಲೆ ಇಪ್ಪುನು ಸತೀಶ್ ಅಣ್ಣ ಓಕೆ ಅಣ್ಣ ಬಾಯ್ ಪನೊಂದುಲ್ಲೇರು ಪಿದನ್ಯ ವಿಶಾಲ್ ಬ್ರದರ್ ಬಿಸಿ ಇಲ್ಲಾರ ಓಕೆ ಓಕೆ ಇತ್ತು ಬರ್ತು ಒಂಜಿ ಟೈಮ್ ಕೊಡ್ದು ಬತ್ತಾರತ್ತಲ್ಲ ಈಗ ಮಸ್ತ್ ಟ್ಯಾಂಕ್ಸ್ ವಿಶಾಲ್ ಅಣ್ಣವೇ ಬಾಯ್ ಬಾಯ್ ಇರ್ ಬಿಸಿ ಇತ್ತಾರಲ್ಲ ಒಂಜಿ ಲೈವ್ ಬತ್ತ ಎಂಕ್ಲೆಂಗ್ ಸಪೋರ್ಟ್ ಮಾಡ್ತಾರ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಇರೆಗ್ ದಾದೆ ಕಜಿಪು ಬಾಬಾ ಕೇನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಬಾಬಾ ಇರೆಗ್ ದಾದ ಕಜಿಪು ಕೇನೊಂದುಲ್ಲೇರು ಬಾಬಾ ಪಂಡವು ಸತೀಶ್ ಅನ್ನವೆ ಬಿಸಿ ಓಕೆ ಓಕೆ ವಿಶಾಲ್ ಬ್ರದರ್ ಓಕೆ ಅವೇ ಬಾಯ್ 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 ಟಾಟಾ ಎಲ್ಲ ಬೆಲೆ ವಿಶಾಲ್ ಬ್ರದರ್ ಅವೇ
ಓಕೆ ಅಣ್ಣಕ್ಕ ಪನೊಂದುಲ್ಲೇರ್. ಓಕೆ ಓಕೆ ಬಾಯ್ ಎಂಕ್ ಗುಡ್ ಮೀನ್ ನೈಟ್. ಫ್ರೈ ಕೋರಿ ಬಲೆ ಪೂರ ಒನಸುಗ್ ಪನೊಂದುಲ್ಲೇರ್. ಜೋಡ್ ರಸ್ತೆಗ್ ಬರೋಡತೆ ಸತೀಶ್ ಅಣ್ಣ. ಅಂಚೆಂಡ ಮುರಾಣಿ ಬತ್ತಿತ್ತೆ ಸತೀಶ್ ಅಣ್ಣ ಜೋಡ್ ರಸ್ತೆಗ್. ವಿಶಾಲ್ ಬ್ರದರ್ ಓಕೆ ಪನೊಂದುಲ್ಲೇರ್. ಥ್ಯಾಂಕ್ ಓಕೆ ಯು. ಥ್ಯಾಂಕ್ ಯು. ಓ 15 ಜನ ಉಲ್ಲರತೆ ಬೇಲೆ ಗೈಸ್ ಪಾತಿರ್ಲೆ ಕಮೆಂಟ್ ಮಲ್ಪ್ಲೆ ಲೈವ್ ಬತ್ನೆಕ್ ಜಾಯಿನ್ ಅನೆ ಕಮೆಂಟ್ ಪಡ್ಡ ಒಂಜಿ ಬಲೆ ಸಪೋರ್ಟ್ ಮನ್ಪ್ಲೆ ಲೈಕ್ ಪೂರ ಕೊರಂದ ಒಂಜಿ ಲೈಕ್ ಕೊರ್ಲೆ 10 ಜನ ಉಲ್ಲರು. ರಾಜೀವ್ ಅಕ್ಕಲೆಜ್ಜೇರ್ ಸವಿತಾ ಅಕ್ಕಲೆಜ್ಜೇರ್ ಪೋದು ಚಂದ್ರಾತಿ ಅಕ್ಕ ಉಲ್ಲರೆ. 10 ಜನ ಪೋದು ಎಡ್ಮ ಜನ ಆಯರು ಎಂಕ್ 10 ಜನ ಕೂಡ ಜಾಯಿನ್ ಆಯರು. ಚಂದ್ರಾತಿ ಅಕ್ಕ ಜೋಡು ನಾಡೊಂದು ಬರೋಡೆ ಕೇನಂದುಲ್ಲೇರ್. ಜೋಡ್ ರಸ್ತೆ ಬಂಡೇರತ್ತ ಸತೀಶ್ ಅಣ್ಣ ತುಲೆ ಚಂದ್ರಾತಿ ಅಕ್ಕ ಜೋಡು ನಾಡೊಂದು ಬರೋಡೆ ಕೇನ್ ಬೇರು. ಇರೇಗ ಕೈತಲ್ಲ ಆಪುಂಡತ್ತೆ ಅಂದ ಸತೀಶ್ ಅಣ್ಣ ಹೆಂಗ್ ಕೈತಲ್ಲಿ ಹೆಂಗ್ ಕೈತಲ್ಲ ಮುರಾಣಿ ಬತ್ತಿತ್ತೆ ಜೋಡ್ ರಸ್ತೆಗ್ ಬೇಲೆ ಇತ್ತು ಜೋಡ್ ರಸ್ತೆ ಅಲ್ಪ ಇಂಚಿನ ಕೈತಲ್ಲ ಜೋಡ್ ರಸ್ತೆ ಉಲ್ಲೆ ಉಲ್ಲೆ ಬನಂದುಲ್ಲೆ ಚಂದ್ರಾತಿ ಅಕ್ಕ ಪಾತಿರ್ಲೆ ಚಂದ್ರಾತಿ ಅಕ್ಕ ಇರ್ದಾದೆ ಪಿರ ಉಂತೀನಿ ಎದುರು ಬತ್ತು ಪಾತಿರ್ಲೆ ಒಕ್ಕರು ಪಿರ ಪಿರ ನೋರಿ ಬರಲ್ಲ ಬೊಕ್ಕ ಜನ ಸೇರಂಡ ಇರ್ ಪಿರಾನೆ ಅವ್ರಿ ಬಾರ ಇರ ಬೊಕ್ಕ ಎದುರು ಸೀಟು ತಿಕ್ಕಂದು ಎದುರು ಬತ್ತು ಕುಲ್ಲೆ ಚಂದ್ರಾತಿ ಅಕ್ಕ. ಕಿರಣ್ ಬ್ರದರ್ ಬತ್ತೀರ ಹಾಯ್ ಪನಂದುಲ್ಲೇರ್. ಹಾಯ್ ಕಿರಣ್ ಬ್ರದರ್ ಎಂಚಲ್ಲಾರು ವನಸಾಂಡೆ ದಾದ ಸ್ಪೆಷಲ್ ಲೈವ್ ಸ್ವಾಗತ ಇರೆಗೆ ಕಿರಣ್ ಬ್ರದರ್. ನಾಡೊಂದು ಬರ್ಪುನ ಬೊಡ್ಚಿ ಗಾಡಿಡ್ ಬಲೆ ಪನಂದುಲ್ಲೇರ್ ಸತೀಶ್ ಅನ್ನೆ ಗಾಡಿಡ್ ಬರೋಡ್ಗೆ ಪಾತೆರೊಂದುಲ್ಲೆ ಪನಂದುಲ್ಲೆ ಚಂದ್ರಾತಿ ಅಕ್ಕ ಪಾತೆರ ಚಂದ್ರಾತಿ ಅಕ್ಕ ನನ್ನಲ್ಲ ಪಾತಿರ್ಲಿ ಗಮ್ಮತ್ ಪಾತಿರ್ಲಿ ಈ ರಾತ್ ಫಾಸ್ಟ್ ಪಾತಿರಚ್ಚಿರು ಸತೀಶ್ ಅನ್ನೆ ಆರ್ ಬರ್ಪುಜೇರಿತ್ತೆ ಆರ್ ಇಜ್ಜಿ ಬಾರಿ ಅಪುರ ಪಾತೆರ್ ಆರ್ ಬರ್ಪುಜೇರಿ ಯಾರ್ ಬುಡ್ಡಿಯರ್ಗೆ ಲೈವ್ನೆ ಬಿಡ್ತೇರ್ಗೆ ಬಾರಿ ಅಪುರ ಪಾತೆರ ಆರೈತೆ ನೆಕ್ಲೆಂಪರ ಮರತ್ ಬಿಡ್ತೀರ ಅಂದು. ಚಂದ್ರಾತಿ ಅಕ್ಕ ಸಿಸ್ಟರ್ ಎಲ್ಲಿದ್ದಾರೆ ನೋಡಿ ಬನ್ನಿ. ಓ ಚಂದ್ರಾತಿ ಅಕ್ಕ ರಕ್ಷಿತಾ ಸಿಸ್ಟರ್ ಏನ್ ಮಾಡ್ತಿದ್ದಾರೆ ನೋಡಿ ಬನ್ನಿ ಒಮ್ಮೆ ಬೇಗ ಹೋಗಿ ಇಲ್ಲಾದ್ರೆ ಒಂದು ಕೂ ಹಾಕಿ ಕರ್ಕೊಂಡು ಬನ್ನಿ ನೋಡೋರ ನಿಮ್ಗೆ ಆಗುದಾದ್ರೆ ಕರ್ಕೊಂಡು ಬನ್ನಿ ನೋಡುವ. ಇದು ಫಾಸ್ಟ್ ಪಾತಿರಚ್ಚಿ ಸ್ಲೋ ಪಾತಿರ್ಲಿ ಮಕ್ಕಳಿಗೆಲ್ಲ ಅರ್ಥ ಬಿಡ್ಚ ಸ್ಲೋ ಪಾತಿರ್ಜಂಡ 4 ಜನ ಉಳ್ಳರತ್ತೆ ಬೇಗ ಬೇಗ ಕಮೆಂಟ್ ಬರಲಿ ಪಾಟ ಪಾಟ ಅಂದ್ ಕಮೆಂಟ್ ಬರಲಿ. ಇದು ನಿಧಾನ ಪಾತಿಲ್ಲ ಪಕ್ಕಲ ಅಂದ ಜಾಪುಂಡು ಇದು ಎಂಚಿನ ಪಾತಿರಿ ಅನ್ನಕ್ಲ ಅಂದ ಜಾಪುಜಿ ಜಾರ್ಕದಾರ್ ಬತ್ತಿಜೇರ ಏರವು ಜಾರ್ಕದಾರ್ ಹಾ ಆನ ಪುದರಿನ ಉಂಡತೆ ಜಾರ್ಖಂಡ್ದಾರ್ ಓ ಜಾರ್ಖಂಡ್ದಾರ ಆರ್ ಮುರಾಣಿ ಬತ್ತಿತ್ತೇರ್ ಪ್ರಶಾಂತ್ ಬ್ರದರ್ ಜಾರ್ಖಂಡ್ದಾರ್ ಆರ್ ಸುಳ್ಳು ಅಂತೀನಿ ಅತ್ತೆ ಆರ್ ಬಕ್ಕ ಬಂಡೇರ್ ಸತ್ಯ ಬಂಡೇರ್ ಆರ್ ಜಾರ್ದು ಬುರ್ದೇರ್ಗೆ ಚಂದ್ರಾತಿ ಅಕ್ಕ ಜಾರ್ಖಂಡ್ ಆರ್ ಮುರಾಣಿ ಬತ್ತಿತ್ತೇರ್ ಕೋಡೆ ಬೈಜೇರು ಬತ್ತೆರಡು ಹೊರ ಬರ್ಪೇರ ದುಂಬು ಲೈವ್ ಬರದಿತ್ತೆ ಪೂರ ಏರ್ಲಿ ಇಜ್ಜಿರಿತ್ತೆ ಪೂರ ಸತೀಶ್ ಅಣ್ಣ ಹೋಲಾರು ಪೂರ ಅಪುರ್ಪದ ಬೋತಿರ್ 3 ಜನ ಉಳ್ಳಾರು ಪಾತೆರ್ಲಿ ರಾಪರ ಪಾತೆರ್ಲಿ ಸರೋಜ ಅಕ್ಕನ ಸುದ್ದಿ ಇಜ್ಜಿ ಮಾರೆ ಒಡೆಗೆ ಬೋತೀರ ಆರ್ನೆಲ್ಲ ಬಿನ್ನೇರ್ ಬೈತಾರ ಅಂತ ಸತೀಶ್ ಅಣ್ಣ ಅತ್ತೆ ಆರ್ ಬಿನ್ನೇರ್ ಬತ್ತೆರಡು ಬರ್ಪಿರತ್ತೆ ಲೈವ್ಕು ಆರ್ನೆಲ್ಲ ಬಿನ್ನೇರ್ ಬೈತಾರ ಅಂತ ಚಂದ್ರತ್ತೆ ಅಕ್ಕ ಚಳಿ ಉಂಡೆಕೇನಂದ್ರೆ ಇನ್ನು ಚಳಿ ಉಂಡು ಚಂದ್ರಕ್ಕ ಇನಿ ಅಂತ ಚಳಿ ಉಂಡು ಮಾರೆ ಬೊಲ್ಪುಗ್ಲ ಚಳಿ ಇತ್ತು ನಿತ್ತೆಲ್ಲ ಚಳಿ ಉಂಡು ಈರ್ನವ್ರು ಚಳಿ ಉಂಡೆ ಚಳಿ ಇತ್ತುಂಡ ಕಲಿಬಾರ್ದು ಜೆಪ್ಪುಡು ಚಂದ್ರತ್ತೆ ಅಕ್ಕವೇ ಚಳಿ ಜೋರ್ ಇತ್ತುಂಡ ಕಲಿಬಾರ್ದು ಜೆಪ್ಪುಡು ಬಾಯ್ಕ್ ನಿದ್ರೆ ಅರ್ಪುನ್ ಚಳಿ ಆಪುಜಿ ಯಾನ್ ಪರ್ಪಾಗ್ನೆ ಬರಂದಾಗ್ಲೇನು ಹೊರ ಪರೋಡೆ ಮಾತೆರ್ಲ ನೀರ ಕಲಿ ಬಾ ಚಳಿ ಜೋರು ಉಂಡು ಶೀತಲ ಇಜ್ಜಿ ಪನ್ನೊಂದುಲ್ಲೇರು ಸತೀಶ್ ಅನ್ನೆ ಸೀತ ಅನ್ಬೇಕದಾಯ ಬಿಡ್ತುಂಡು ಸತೀಶ್ ಅಣ್ಣ ಇರೆ ಚಳಿ ಇಪ್ಪುನಾಗ ಬೋಡಿತ್ತನತ್ತೆ ಸೀತ
ದೇವ. ఓ సీత ఇజ్జితే మండే వచ్చాపు సతీష్ అన్నకు చలి ఉండు సీత ఇజ్జలాత ಶೀತ ಬುಡ್ದು. ಸರೋಜಕ್ಕ ಸೇಮಾಯಿ ದಡ್ಡಿ ಮಲ್ತೊಂದು ಉಪ್ಪೊಡು ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಇರೆಗ್ ತೋಜಿನ ಚಂದ್ರಾವತಿ ಅಕ್ಕ ಆರ್ ಸೇಮಾಯಿ ದಡ್ಡಿ ಮಲ್ತೊಂದುಲ್ಲೇರ ಅಂದ್ ಆರ್ ಬಿನ್ನೆರ್ ವೈದ್ಯರತ್ತೆ ಅಂಚ ಬಾರಿ ಸೇಮಾಯಿ ದಡ್ಡೇಡು ಉಲ್ಲೆ ಬಿಜಿ ಹತ್ತಿರು ಸೇಮಾಯಿ ದಡ್ಡೇಡು ಬಿಜಿ ಆತೇರು ಸರೋಜಕ್ಕ ಆರ್ನೆಲ್ಲಡ್ ಬಿನ್ನೆರ್ ಬರೋಂದಿಪ್ಪಿರತ್ತೆ ಅತ್ತು ನೆಟ್ವರ್ಕ್ ಸೈಡ್ ಉಂಡಿರತ್ತೆ ನೆಟ್ವರ್ಕ್ ಆರ್ಮರ ನೆಟ್ವರ್ಕ್ ಇಜ್ಜಿ ಅಂಚದಲ್ಲ ಪ್ರಾಬ್ಲಮ್ ಆತನ ಮರ್ರೆ ಸತೀಶ್ ಅನ್ನ ತೆಲ್ತೊಂದುಲ್ಲೇರು ತೆಲ್ಪಲೆ ಸತೀಶ್ ಅನ್ನ ಜೀವನ ಡಿಪ್ನ ತೆಲ್ತೊಂದಿಪ್ಪಡು ಮುಲ್ಪ ಚಳಿ ಇಜ್ಜಿ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಚಳಿ ಉಂಡು ಅಂದೆ ಇಂಚಿ ಚಳಿ ಉಂಡು ಮಾರೈತೆ ಸುದ್ದೆ ಕೈತಲ್ಲ ಉಂಡತ್ತೆ ಚಳಿ ಜಾಸ್ತಿ ಸುದ್ದೆ ಕೈತಲ್ಲ ಇಜ್ಜಿನ ಚಳಿ ಇಜ್ಜಿ ಚಂದ್ರಾವತಿ ಕಿರಣ್ ಅನ್ಕೋಡೆ ತುಯ್ಯೇ ಈ ರಾಹುಲ್ ಇತ್ತಾರತ್ತೆ ಯಾನ್ ಲೆತ್ತೇರು ಇರ್ ಬೊಕ್ಕ ಗುರ್ತಾಯ್ ಜಂದಿರೆಗ್ ಇರ್ ಬೊಕ್ಕ ಪೋಯಾರ್ ಮಾರೆ ಸೀದಾ ಬೊಕ್ಕ ಅದಕ್ಕೆ ಎಂಕುಲ್ ಬರ್ಪ ಮೀಂದ ಪಾಯಸ ಮಲ್ಪಲೇವಿ ಎಂಕೊರ್ದಿ ನೋಡು ಮೀಂದ ಪಾಯಸ ನಮ್ಮನ್ನು ಸೂಪರ್ ಆಪುಂಡು ಮೀಂದ ಪಾಯಸ ಸರೋಜ ಅಕ್ಕನ ಇಲ್ಲು ಒಲ್ಪ ಪನೊಂದುಲ್ಲೇರು ಸತೀಶ್ ಅನ್ನಿ ಆರ್ನ ಬೀಸರು ಹೊಡತ್ತ ಬಂಟ್ವಾಲ್ ಬೀಸರು ಹೊಡತ್ತ ಒಲ್ಪ ತುಯ್ನಿ ಪನೊಂದುಲ್ಲೆ ಚಂದ್ರಾವತಿ ಅಕ್ಕ ಅಲ್ಪನೇ ಈ ರೀತಿನ ಅಲ್ಪ ಚಂದ್ರಾವತಿ ಅಕ್ಕ ಈ ರಾಹುಲ್ ಇತ್ತಾರತ್ತೆ ಮದ್ಮೆದಲ್ಲಿ ಇತ್ತಿನಾರು ಅಂದ್ ಮದ್ಮೆ ಮಾದ್ರೆಂಗಿದಾವಲ್ ಮುರಾಣಿ ಪಿಂಕ್ ಸಾರಿ ತೂತುದುನ ಮುರಾಣಿ ಮಾದ್ರೆಂಗಿದಾವಲ್ಲಿಯೇ ಇರೇ ಗೊತ್ತಾ ಪೂಜಾ ಮಾದ್ರೆಂಗಿ ತೂತ ಪಿಂಕ್ ಮಾದ್ರೆಂಗಿದಾವನಿ ಈರ ಅಲ್ಪ ಇತ್ತಾರತ್ತೆ ಈರ ಅಲ್ಪ ಬತ್ತಾರು ಐಟೆ ಪೋಯಾರು ಅವ್ರು ಉಣಾಸ್ ಮಲ್ ತಂದಿತ್ತಾರು ಪಿಂಕ್ ಕಲರ್ ಸಾರಿ ತೂತುದೇರು ಯಾನ ಅಲ್ಪ ತುಯ್ಯ ಕರೆಕ್ಟ್ ಈರೇವು ಬೇತೆ ಇರ್ಲ ತೀರೇನೆ ತುಯ್ನಿ ಅನ್ ಸರೋಜಕ್ಕನ ಇಲ್ಲ ಒಲ್ಪ ಬಂಡೆ ಸತೀಶ್ ಅನ್ನ ಒಲ್ಪ ಗೊತ್ತುಂಡೆ ಬಂಟ್ವಾಲ ಬನ್ನಿತ್ತಾರೆ ಬಂಟ್ವಾಲಡ್ ಒಲ್ಪ ಪಂಡೇರು ಮಾರ್ರೆ ರೋಡ್ ಸೈಡ್ ಆಪ್ನೆ ಇಲ್ಲಿ ಬನ್ನಿತ್ತಾರೆ ಏನೋ ಒಂಜಿ ಪಂಡೇರು ಒಲ್ಪನ ಪಂಡೇರು ಪದವ ಗೊತ್ತಿಜ್ಜಿ ಸರೋಜ ಅಕ್ಕನ ಇಲ್ಲು ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಅಂದಂದು ಚಂದ್ರಾವತಿ ಅಕ್ಕ ಗೊತ್ತಿಜ್ಜಿ ಸರೋಜ ಅಕ್ಕನ ಇಲ್ಲು ಆರ್ನ ಇಲ್ಲ ಪಂಡೇರಿ ಮುರಾಣಿ ಒಲ್ಪ ಪಂಡೇರು ಬಂಟ್ವಾಳ ಸೈಡ್ ಆಪುಂಡು ಆರ್ನ ಅಮ್ಮನೆಲ್ಲಂಡ ಮೂಡುಬಿದ್ರೆಗೆ ಆರ್ನ ಅಮ್ಮನ ಇಲ್ಲ ಮೂಡುಬಿದ್ರೆ ಆರ್ನ ಇಲ್ಲ ಪಂಡೇರಿ ವಾಮದ ಪದವ ಓ ಪಂಡೇರು ಓಮದ ಪದವ ಜೀರಿಗೆದ ಪದವ ಗೊತ್ತು ಪಂಡೇರು ಓಮದ ಪದವ ಜೀರಿಗೆ ಪದವ ಏನೋ ಕೊತ್ತಂಬರಿ ಪದವ ಪೂರ ಪದವ ಸೇರ್ಪವನ್ನುಲ್ಲ ನಾನು ಎಂಕ್ ಗೊತ್ತುಂಡು ಪನೊಂದುಲ್ಲೆ ಚಂದ್ರಾವತಿ ಅಕ್ಕ ಗೊತ್ತುಂಡೇರೆಗ್ ಬುಕ್ಕದಾನೆ ಪಾತೇರು ಜಾರೀರ್ ಆತು ದೂರ ಪೋಪುನ ಏರಿಯೇ ಪನೊಂದುಲ್ಲೇರು ಸತೀಶ್ ಅನ್ನಿ ಅಂದಿ ಆರ್ನ ಇಲ್ಲ ಅಂಚನೆ ದೂರ ಉಂಡು ಆರ್ ಬರ್ರ ಬಂತು ಜರತ್ತೆ ಪೋರ ಇದೆ ಪಿದಾರ್ದರ ಇರ್ರಿ ಆರ್ ಬರ್ರ ಬಂತು ಜರತ್ತೆ ಸತೀಶ್ ಅನ್ನ ಪೋರ ಒಟ್ಟು ಪೋಪುನೇನ ಬರ್ರವನ ಅಂದೆ ಇರ್ನ ಕತೆ ಎಟ್ಟೆ ಉಂಡು ಮಾರ ಈರ ಇಲ್ಲಡೆ ಬರ್ಪ ಬಂಡ ಬರ್ಪುನ ಹೊರ್ಚು ಅನ್ಪೇರು ನಾನು ಆರು ಬರ್ರವಂತೇರ ಪನ್ನುವೇರ ಇರ್ ಪಿದಾಡ್ದಂಡ ಆತು ಪಕ್ಕ ಆತು ದೂರ ಪೋಪುನ ಏರಿ ಯಾರು ಬರ್ರವಂತ ಜರತ್ತೆ ಮಾರೆ ಬೊಡಿಚಿ ಅಮರ್ಪುಜಿ ಸತೀಶ್ ಅನ್ನ ಈರ್ ದಾಯಿ ಪೋಪುನ ಮಾರೆ ಈರ್ನೆಲ್ಲ ದಂಡ ಬರೋಡಿತ್ತುಂಡು ಎಂಕ್ ಈ ರೀತಿ ಬೊಡ್ಚು ಅನ್ಪಾರು ಅಂದು ಮಾರೆ ಸತೀಶ್ ಅಣ್ಣ ನಮ್ಮಂಜಿ 2 ಜನ ಒಟ್ಟುಗಳು ಒಂದೊಂಜಿ 90 ಪಾಡ್ಗೈ ಕಾರಿಂಜಾಗ ಟೆಂಪಲ್ ಗೋರ ಪೋಯಿ ಅನ್ನ ಪನೊಂದುಲ್ಲೆ ಸತೀಶ್ ಅನ್ನಿ ಓಕೆ ಚಂದ್ರಾವತಿ ಅಕ್ಕ ದಾದ ಪನ್ವೇರು ಪೋಂಡ ಇಲ್ಲಡೆ ಬರ್ರ ಪನ್ವೇರ ಉನಾಸ್ ಮಾಲ್ಪರ ಪನ್ವೇರ ದಾದ ಅಂದ್ ಗೊತ್ತುಜ್ಜಿ ಪೋಯಿ ಒಂದಿನ ಬೊಕ್ಕ ಚಂದ್ರಾವತಿ ಅಕ್ಕನ ಇಲ್ಲಡೆ ಪೋಯಿ ಚಂದ್ರದಕ್ಕ ಬರ್ರ ಬಂತೀಯ ರಕ್ಷದಕ್ಕ ಜಾಲ್ಡ್ ಉಂಟುಂಡ ಮಾಡು ತೋಜುಂಡು ಬಾಬಾ ಪನೊಂದುಲ್ಲೇರು ತುಲ್ಲೆ ಚಂದ್ರಾವತಿ ಅಕ್ಕ ಜಾಲ್ಡ್ ಉಂತುಂಡಾಗೆ ಮಾಡು ತೋಜುಂಡು ಬಾಬಾ ಪನೊಂದುಲ್ಲೇರು ಏರ್ ನಾನ ಸರೋಜ ಅಕ್ಕನಲ್ಲಿಪ್ಪು ಅಮ್ಮ ಪಂಡೇರತ್ತ ಪೋಯಿ ಅಂದು ಐಕ್ ಪನ್ನಿ ಅಮ್ಮ ಪಂಡೇರ ಪೋಯಂದು ಚಿಕ್ಕಮ್ಮ ಪಂಡೇರ ಪೋಯಂದು ದಾದನ
ಬಲೆ ಬಲೆ ಬನಂದುಲ್ಲೇರ್ ಚಂದ್ರಾತಿ ಅಕ್ಕ ಅಲ್ಲೇ ಚಂದ್ರಾತಿ ಅಕ್ಕ ಅಂಡ ಬರ್ರ ಪಂಡೇರು ಸತೀಶ್ ಅಣ್ಣ ಪೋಯಿ ಆರಗಂಟೆ ಪೋಯಿ ಬೆತ್ತೊಂದುಲ್ಲೇರು ಆರಂಡ ಬರ್ರ ಪಂಡೇರು ನಾನು ಅವ್ಲು ಪೋಯಿ ಬಕ್ಕ ಎಂಕಿ ಏರು ನಿಖಿಲ್ ದಾಯಿ ಬತ್ತನ್ ಕೇಂದ್ರ ಗೋವಿಂದಾವ್ ಮತ್ತೆ ಸತೀಶ್ ಅಣ್ಣ ಅಯ್ಯೋ ಚಂದ್ರಾತಿ ಇತ್ತೆ ಬಲೆ ಬಲೆ ಬಂಡೇರು ಅಡೆ ಪೋಯಿ ಬಕ್ಕ ನಿಖಿಲ್ ಏರು ಒಲ್ತು ಬತ್ತನ ದಾಯಿ ಬತ್ತೇನೆ ಇಡು ದಾಯಿ ಬತ್ತಾರು ಪೋಲೆ ಬಂಡೇರು ದಾದ ಅಲ್ಪನಿಯೇ ಬರ್ಕ ಸೀದಾ ಮೀಂದ ಪಾಯಸ ಲೆಜ್ಜಿ ಕೋರಿ ಸುಕ್ಕ ಲೆಜ್ಜಿಂದಾವು ಅಯ್ಯೋ ನಿಕ್ಕಿಲ್ಲ ಅಂಡೇನದ ಸರೋಜಕ್ಕನ ಇಲ್ಲಾಗ ಪೋಯಿ ಪಂಡೇರು ಚಿಕ್ಕಮ್ಮ ಅಂದೆ ಪಂಡೇರ ಪಂಡೇರಡ ಪೋಯಿ ಎಂತ ಧೈರ್ಯಗಾರ ಉಳ್ಳೇರತ ಚಂದ್ರಾವತಿ ಅಕ್ಕ ನೆರಿ ಎರಡ ದಾಲ ಕೇನಾರ ಎಂಕುಲ್ ಪಿರ ಉಂತು ಗಾರೇನ ಎದುರುಗಡಪ್ಪುಡ್ಗ ಅಂಚ ಪನ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಅಂಚ ಪನ್ ಪೂಜಾರಿ ಅಂಜನ ಬರ್ಪ ಇರೇ ಪೊಕ್ಕಡೆ ಖರ್ಚಾತೆ ಮರ ಎಂಕುಲ್ ಬತ್ತಂಡ ಚಂದ್ರಾವತಿ ಅಕ್ಕ ಬರ್ಪ ಆಯ್ತಾ ಮಾಂತಡೆಲ್ಲ ಆಗಿತ್ತೆ ಪೋಡ್ನುಲ್ಲ ಸತೀಶಣ್ಣ ಇಲ್ಲ ದುಂಬುಪ್ನದ ಅರಂತ ಮುಟ್ಟಾಪ್ನತ ಹಾ ಸತೀಶ್ ಅಣ್ಣ ಇಲ್ಲ ಗೆಲ್ಲಂಜಿ ಸಂಡೆ ಒಪ್ಪನತ ಎಲ್ಲ ಸಂಡೆ ಅರೆ ಹಿರಿ ಅಡ್ಕ ಪೋದು ಕಾಲ್ ಮಲ್ಪುಗ ಹ್ಮ್ ಸತೀಶ್ ಅಣ್ಣ ಬುರ್ಚ್ ಬಂಡನೆಲ್ಲ ಪೋಯಿ ಬೊರ್ಚಿ ಒಂದೆರಡ ದಾದ ಅಲ್ಪ ಅಲ್ಪ ಪೋದು ಲೈವ್ ಮಲ್ಪುಗ ಅದಾಗ ಗುರ್ತ ಹಾಪುಂಡು ಸತೀಶ್ ಅನ್ನೆ ಒಂದು ಅಲ್ಪ ಪೋದೆ ಲೈವ್ ಮಲ್ಪುಗ ಅಪ್ಪ ಗುರ್ತ ಹಾಪುಂಡು ಪೇಸ್ ಲೈವ್ ಅಂದಂದವು ಮಲ್ತನ ಕರೆಕ್ಟ್ ಗೊತ್ತುಂಡತ ಒಂದಿತ್ತು ಎಲ್ಲ ಹಿರಿ ಅಡ್ಕ ಬತ್ತು ಫೋನು ಅಲ್ಪೆ ಸತೀಶ್ ಅನ್ನೆರೆ ಗವೆ ಅವರ ನಂಬರ್ ಇಜ್ಜತ ದಾಯಿ ಅರೇನ ಇನ್ಸ್ಟಾಡ್ ಕಾಂಟ್ಯಾಕ್ಟ್ ಮಲ್ತನ ಅಂಡ್ ಅಂದಾರ ಇನ್ಸ್ಟಾಡ್ ಏತ್ ಬರ್ತಿಲ್ಲ ಇನ್ಸ್ಟಾಡ್ ನೆಲ ಒಂದಿಪ್ಪೇರು ಅಂಚಾತಿ ಮುಗೆಂಚ ಅರೆ ಓಲು ಒಳ್ಳೆ ದ್ವಾರ ಅರೆ ಏತ್ ಹೊರ್ತಗೆ ಇನ್ಸ್ಟಾಡ್ ನೇಲ್ ಬೇರೆ ಅಂತ ಗೊತ್ತಿಜ್ಜೆ ಹೊರ ಇಪ್ಪೇರು ಇನ್ಸ್ಟಾಡ್ ಅದೇ ಸತೀಶ್ ಅಣ್ಣ ಏಮಕ್ಕ ಮಲ್ಲಾಗ ಮಂತರಿ ಅರೆ ಏತ್ ಹೊರ್ತಗೆ ಇನ್ಸ್ಟಾಡ್ ನೇಲ ಒಂದಿಪ್ಪೇರಪ್ಪ ತೂ ಒಂದಿಪ್ಪೋಡು ದಾದೆ ಖರ್ಚಿ ಮೀಂದ ಪಾಯಸ ಮಲ್ಪೆ ಓ ಖರ್ಚಿದಾಲೆಜ್ಜತೆ ಮೀಂದ ಪಾಯಸಗು ಧರ್ಮಗು ತಿಕ್ಕುಂಡು ಮೀನುಲ ಪಾಯಸದ ಮೀನು ಬೊಕ ಖರ್ಚಿದಾದ ಮದಿಮೆ ಉಂಡು ಸಂಡೆ ಅನ್ನ ಏರ್ನ ಮದಿಮೆ ಸತೀಶ್ ಅನ್ನ ಇರ್ ಸುಳ್ಳು ಅನ್ಪಿನಿ ಎಂಕುಲ್ ಬರ್ಪಂದತೆ ಓಹೋ ಗೊತ್ತಾಂಡು ಲಂಚ್ ಬರ್ರಂಡು ಸಂಡೆ ಮಲ್ಲ ಅಂದು ಮಾರೆ ಸಂಡೆ ಯಾರೆ ಮದಿಮೆ ಉಂಡು ಎಂಚಾರು ತಿಕ್ಕುಜೇರಿಗೆ ಅರೆದಲ್ಲ ಅತ್ತೆ ಅದ ಮದಿಮೆ ಇರೇಗತ್ತೆ ಬೇತಾಕಲ್ನತ್ತೆ ಅದೇ ಚಂದ್ರಾವತಿ ಅಕ್ಕನ ಇಲ್ಲ ಬಂಡ ಮೀಂದ ಪಾಯಸ ಮಲ್ಪೇರಿಗೆ ಅವು ಎಂಚಿನ ಸತೀಶನ್ನೇ ಬರ್ಚಿಂಡೇನದುಲ್ಲೇರು ಸತೀಶ್ ಅನ್ನೆ ಬರ್ಪನೆ ಹೊಡ್ಚಿ ಬನಂದುಲ್ಲೆ ಚಂದ್ರಾವತಿ ಅಕ್ಕ ಮೀಂದ ಪಾಯಸ ಮಲ್ಪಂಡ ಎಂಕುಲ್ ಪೋಪು ಜತ್ತ ಐಕ್ ಪನ್ಪುನು ಮೀಂದ ಪಾಯಸ ಮಲ್ತನ ಬರ್ಪುಜೇರಂದು ಕುಟುಂಬದ ಮದಿಮೆಗೆ ಓ ಕುಟುಂಬದ ಮದಿಮೆನಾ ಈರ್ನ ಕುಟುಂಬದ ಐಕ್ ಪೋಡೆ ಆಪುಂಡತೆ ಸತೀಶ್ ಅಣ್ಣ ಇತ್ತೆ ಎಂಕುಲ್ ಬರ್ಪಂದ್ ಬನ್ನಿ ಅತ್ತತಿ ಅತ್ತಿ ಯಾರು ಏತ್ ಹೊಟ್ಲ ಮದ್ಮೆದಲ್ಲಿ ಇಪ್ಪಾರೆ ಅಲ್ಲೇ ಪ್ರಶಾಂತ್ ಬ್ರದರ್ ಬತ್ತರ ಅಲ್ಲೋಬಾನಂದುಲ್ಲೇರು ಜಾರ್ಖಂಡ್ದಾರ ಯಾಕಡೆ ಕೇಂದ್ರತೆ ಚಂದ್ರಾವತಿ ಅಕ್ಕ ಬತ್ತೀರ್ ಜಾರ್ಖಂಡ್ದಾರ್ ಬತ್ತಿರ್ತಲ್ಲಿ ಅಲ್ಲೋಬಾನಂದುಲ್ಲೇರು ಹಲೋ ಪ್ರಶಾಂತ್ ಬ್ರದರ್ ಎಂಚಲ್ಲರ್ ಲೈವ್ ಸ್ವಾಗತ ಇನ್ಸ್ಟಾಡ್ ಇತ್ತೆ ಕಸ್ಟರ್ಡ್ ನಾಡ್ಗ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಇನ್ಸ್ಟಾಡ್ ಇತ್ತನ್ನ ಕಸ್ಟರ್ಡ್ ನಾಡ್ಗ ಅಂದ್ ಪನಂದುಲ್ಲೇರು ಪೊಸತಿಲ್ಲಾಗ ಬಲೆ ಪೂರ ಪನಂದುಲ್ಲೇರು ಸತೀಶ್ ಅನ್ನೆ ಅದ ಬಟ್ಟ ಕಾಪುಜಿಂಗ್ ಅದೇ ಅದಕ್ ಟೈಮ್ ಉಂಡತೆ ಸತೀಶ್ ಅಣ್ಣ ಪೊಸ ಎಲ್ಲ ನೆಟ್ರ ಏಪ ಆಪುಂಡು ಇಕ್ಲನ್ ಟೈಮ್ ಬರಡೆ ಗಳಿಗಿಂದ ಒಡೆ ಬೇಗ ಮಲ್ಪಲೆ ಪೊಸತಿಲ್ ಪನಂದುಲ್ಲೇರು ಸತೀಶ್ ಅನ್ನೆ ಬೇಗ ಮಲ್ಪೆ ಪೊಸತಿಲ್ ಪನಂದುಲ್ಲೇರು ಸತೀಶ್ ಅನ್ನೆ ಓಕೆ ಐನಾತ್ ಬೇಗ ಇರ್ನ ಪೊಸತಿಲ್ದ ಕನಸು ಈಡೇರಾಡು ಎಂಕ್ಲೊಂಜಿ ಈರ್ನ ಇಲ್ಲಾಗ ಬರ್ಪಿಲೆ ಕಾವಡು ಸತೀಶ್ ಅಣ್ಣ ಒನಸ್ ಮಲ್ತಾರಕ ಏನಂದುಲ್ಲೇರು ಪ್ರಶಾಂತ್ ಬ್ರದರ್ ಒನಸ್ ಆಂಡ್ ಬ್ರದರ್ ಇರ್ನ ಒನಸ್ ಆಂಡೆ ಅಲ್ಲೇ ಮೇರ್ ಬತ್ತೀರ್ ಪುರ್ರ ಬತ್ತಿರ್ದಲ್ಲ ಇತ್ತೆ ಪುರ್ರ ಮೂರ್ರ ಆಂಡ್ ಮುಜ್ಜಿ ಸರ್ತಿ ಆಂಡಾಗ ಏನು ಬಿರ್ತಲೆ ಅಲ್ಲೇ ಆಂಡ್ ಮುಜ್ಜಿ ಸರ್ತಿ ಆಂಡ್ ಬ್ರದರ್ ಅವೇ ರಾಕೇಶ್ ಬ್ರದರ್ ಉಂತಾಡು ಮುಜ್ಜಿ ಸರ್ತಿ ಆಂಡ್ ಒನಸ್ ಮಲ್ತಾರಕ ಎಂಡೆ ಇಂಚಿರ್ದು ಪುರ್ರ ಬೋದ ಆಂಡ್ ಮುಜ್ಜಿ ಸರ್ತಿ ಆಂಡ್ ಅವೇ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲಿ ಲೈಕ್ ಕೊರ್ತು ಜನ ಲೈಕ್ ಕೊರ್ಲೆ ಕೈ ಓಕೆ ಒಂದೊಂದುಲ್ಲೇರ ಸತೀಶ್ ಅಣ್ಣಾಗಲ ಪುರ್ರ ಬತ್ತಂತುಲ್ಲೆ ಆರು ಬರ್ಪನದಾಟ ಅರೆಗ್ಲ ಪುರ್ರ ಸುರಾನು ಸತೀಶ್ ಅಣ್ಣಾಗಲ ಒರಿಯಾಗ ಬತ್ತಂಡಾಣ ಮಾರೆ ಬೊಕ ಮಾತೆರೆಗ್ಲ ಲೈನ್ಗ್ ಬರ್ಪುಂಡು ಗಾಳಿ ಕೋರ್ನಿ ಒರಿಯರೆಗೆ 7th ಲೈಕ್ ಬನಂದುಲ್ಲೇರು ಅಂದಂದು ಓಕೆ ಥ್ಯಾಂಕ್ ಯು ಪ್ರಶಾಂತ್ ಬ್ರದರ್ ಲೈಕ್ ಕೊರಿಯಾ ಪ್ರಶಾಂತ್ ಬ್ರದರ್ ಲೈಕ್ ಕೊರಿಯರೆ ರಾಕೇಶ್ ಬ್ರದರ್ ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಇರೆಗ್
ಏರ್ನ ಮದಿಮೆ ಬಾಬಾ ಕೆನೊಂದುಲ್ಲೇರು ಕುಟುಂಬದಾಗೆ ಕುಟುಂಬದಾಗೆ ಯಾರ ಕುಟುಂಬದವರಗೆ ಮದಿಮೆಗೆ ಚಂದ್ರಾವತಿ ಅಕ್ಕ ಫ್ಯಾಮಿಲಿ ದ ಆರ ಫ್ಯಾಮಿಲಿ ಮದಿಮೆ ಓಲು ಸತೀಶ್ ಬ್ರದರ್ ಪೆರ್ಡೂರೆಡನ ಬೇತೆನ ಎಸ್ ಕೊರಿಯ ಅಕ್ಕ ಬನಂದುಲ್ಲೇರು ಪ್ರಶಾಂತ್ ಬ್ರದರ್ ಥ್ಯಾಂಕ್ ಯು ಅಣ್ಣ. ಪ್ರಶಾಂತನ ಅವನಸಾಣದ ಅದ ಸ್ಪೆಷಲ್ ಕನಸು ಈಡೇರಡು ತಪ್ಪುಗೆ ಕಂತು ಕೋಡಂದೆ ಮೀನಾ ದಾದೆ ರಾಕೇಶ್ ಬ್ರದರ್ ಅವು ಕೋಡೆದ ಮೀನಾ ಕೋಡಂದೆ ಮೀನಾ ಚಂದ್ರಾತ್ಯಕ್ಕೆ ಕುಟುಂಬದ ಮದಿಮೆ ಪೋಂಡ ಇರೆಗ್ಲ ಒಂಜಿ ಮದಿಮೆ ಆವಲಿಗೆ ಪನೊಂದುಲ್ಲೆ ತುಲೆ ಚಂದ್ರಾತ್ಯಕ್ಕ ಅವಳು ಪೊಣ್ಣು ಅವನೊಂದು ತೂವರೆ ಸತೀಶ್ ಅಣ್ಣ ಕುಟುಂಬದ ಮದಿಮೆಗ್ ಪೋಂಡ ಇರೆಗ್ಲ ಒಂಜಿ ಮದಿಮೆ ಆವಲಿಗೆ ಪನೊಂದುಲ್ಲೆರ್ ಅಂದ್ ಅಂದ್ ಅವಳೊಂಜಿ ಪೊಣ್ಣು ಫಿಕ್ಸ್ ಮಲ್ಪಲೆತ್ತ ಅಂತ ಪನೊಂದುಲ್ಲೆರ್. ಪ್ರಶಾಂತ್ ಬ್ರದರ್ ಪನಂದ್ರ ಗುಡ್ ನೈಟ್ ಅಣ್ಣ ಬೊಕ್ಕ ಅಕ್ಕಗು ಪನಂದುಲು ಆ ಪಿದನ್ಯ ಪ್ರಶಾಂತ್ ಬ್ರದರ್ ಈತ್ ಬರ್ತ್ ಬತ್ತುಂಜಿ ಎಂಕ್ಲೆ ಸಪೋರ್ಟ್ ಮಲ್ತಾರ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಅವೆ ಟೈಮ್ ಇತ್ತಂಡೆ ಎಲ್ಲ ಬಲ್ಲೆ ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್. ಎಂಕ್ಲೆಂದೆ ಟೈಮ್ ದಿದ್ದೆ 5 ನಿಮಿಷ ಬರ್ತದೆ ಕಮೆಂಟ್ ಆ ಕೊಟ್ಟು ಸಪೋರ್ಟ್ ಮೀನ್ದ ಮಲ್ತಾರೆ. ಪುದರ್ ಕೋಡಂದೆ ಮೀನ್ ಪನೊಂದುಲ್ಲೇರ್ ರಾಕೇಶ್ ಅಣ್ಣೆ ಅಂದೆ ದಾತ ಬುದ್ಧ ಅಂತ್ಕೆಂದು ಜಿಯೋ ಮೀನ್ ಕೋಡಂದೆ ಇದ್ದಲೆ ಮೀನ್ ಎಂಚಿನ ಮೀನು ಪೂರ ಉಳ್ಳಾಯಿ ಕೋಡಂದೆ ಮೀನ್ ಕೊಡದೆ ಮೀನು ಕೋಡೆ ದತ್ತಿಯ ಕೋಡಂದೆ ಮೀನ್ ಬತ್ತು ಜಿನಜ ಬಣ್ಣ ಕೊಡದೆ ಐತ ಮೀನು ಪಾಯಸ ಅವು ಚಂದ್ರಾವತಿ ಅಕ್ಕ ಏರುಲ್ಲಾರು 10 ಜನ ಉಲ್ಲಾರತ್ತ ತುಯ್ಯರೆ ಬಂಗುಡ ಲೆಕ್ಕ ಇಪ್ಪುಂಡು ಆಂಡ ಚೋಲಿ ಜಾರಾವುನ ಮೀನ್ ತಿನ್ನಗ ಬೆಣ್ಣೆ ಲೆಕ್ಕ ಇಪ್ಪುಂಡು ಒರ ಟ್ರೈ ಮಲ್ಪುಲೆ ಬಂಗುಡೆ ಬೂತಾಯಿ ಮರತ್ ಬುಡುವಾರ್ ಪನಂದುಲ್ಲಾರ್ ರಾಕೇಶ್ ಬ್ರದರ್ ಅಂದೆ ಓಕೆ ಎಂಕ್ಲೆ ಸೂಪರ್ ತೂವೆತಿನ ಮೀನಾ ಬುಡ್ತೆ ಪಂಡ ಬಂಗುಡೆ ಬೂತೈ ಅವು ಬೊಕ್ಕ ಇಂಚಿ ಪೂರ ಬರ್ಪುಜಿ ಅಂದಿ ರಾಕೇಶ್ ಬ್ರದರ್ ಅವು ಇನ್ನು ಅಂಜಲ್ಲ ರಾಕೇಶ್ ಅಣ್ಣ ಯಾನ ಓಲ್ಲ ತುಯ್ಜಿ ಮಾರೆ ಮೀನ್ ಇಂಚಿ ಬರ್ಪುಜಿ ಅಂದ್ ಕಾರ್ಲಾಡ್ ಸುಮಾರು ಮೀನುಂಡು ಮಾರೆ ಅಂಡ ಅವು ಗೊತ್ತಿ ಇಪ್ಪು ಅಂಡ ಎಂಕ್ಲೆ ಗೊತ್ತು ಜೊತೆ ಗೊತ್ತು ಜೊತೆ ಪುಯ್ಯೊಬ್ರನಿ ಉಂಡು ಅಂಚ ಬೊಕ್ಕ ಇನ್ನ ನಂಗ್ ಮೀನು ಅವಳು ಟೇಸ್ಟ್ ಜಾಸ್ತಿಗೆ ನಂಗ್ ಪನ್ಪೆರತ್ತೆ ಗ್ರೇಟ್ ಏರೆಗ್ ನೆಟ್ವರ್ಕ್ ಇಜ್ಜಿ ಅಂದ್ ಎಂಕ್ ಇನಿ ಗೊತ್ತು ಫಸ್ಟ್ ಕೇನ್ ಅವು ಮೀನ್ ದ ಪುದರ್ ಪನಂದುಲ್ಲೇರ್ ಸತೀಶ್ ಅನ್ನೆಲ ಸತೀಶ್ ಅನ್ನೆಲ ಫಸ್ಟ್ ಕೇನಿಗೆ ಅವು ಮೀನ್ ದ ಪುದರ್ ನಾವು ಇಂಕ್ಲೆಗ್ ಬಂಗುಡೆ ಅರೆ ಪಂಡ ಕುಡ್ಲಾಡ್ ಪೂರ ತಿಕ್ಕುಂಡತೆ ಮೀನ್ ಅಂಚ ನಮ ಕುಡ್ಲಾಗೆ ಪೋಯಿ ಕೋಡೆದ ಮೀನ್ ಕೊನ ಆಪುಂಡು ಕೋಡೆದತ್ತು ಕೋಡಂದೆ ಮೀನ್ ಕೋಡಂದೆ ಮೀನ್ ಕೋಡಂದೆ ಬಾರಿ ನಂಜಿಗೆ ಪನ್ಪೇರು ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರ್ ಕೋಡಂದೆ ಬಾರಿ ನಂಜಿಗೆ ಅರೆ ಗೊತ್ತುಂಡು ಚಂದ್ರಾವತಿ ಅಕ್ಕಗ್ ಪಂಡಾರ್ ಮೀನ್ದ ಪೂರ ಪಾಯಸ ಮಲ್ಪೆರತ್ತ ಅಂಚ ಗೊತ್ತುಂಡರೆ ಕೋಡಂದೆ ಮೀನ್ ಬಾರಿ ನಂಜಿಗೆ ಪನ್ಪೇರು ಪಂಡೇರು ಅಂದೆ ರಾಕೇಶ್ ಬ್ರದರ್ ಚಂದ್ರಾವತಿ ಅಕ್ಕ ನಂಜಿಗೆ ಮೀನ್ ನಂಜಿ ಮೀನು ಅವು ಬಂಗುಡೆಲ ನಂಜಿ ಅತ್ತ ಬಂಗುಡೆ ನಂಜಿ ಬೊಕ ಅಂಜಲ್ ಅವಳ ನಂಜಾತ ನಂಜ ಪಂಜ ಒವುಲ ಆಪುಂಡು ಕೊಡುವಾಯಿ ಪನ್ಪೆರು ಅಂಚಾಂಡ ಅವ್ವೆನ ಮಂಡೇಡ್ ಕಲ್ಲು ಕಲ್ಲು ಇಪ್ಪುನತ್ತ ಅವ ಮೀನು ಎಂಚಿನ ಗೊತ್ತು ಐಟೊಂದು ಮಂಡೇಡ್ ಅಂಚನೆ ಕಲ್ಲು ಕಲ್ಲು ಮೀನು ಕೊಡ್ಡಾಯಿ ಪೂರ ಅಂಡ ಕೇಂದೆ ಎಂಕುಲು ಮೀನ್ಲ ಹಾಯ್ಕೊಂಡು ಚಪ್ಪೆ ಒಂತೆ ಚಂದ್ರಾವತಿ ಅಕ್ಕ ಬೊಕ ಓವೆನ್ ತಿನ್ಪುನು ಗೊತ್ತಾವುಜಿ ಪನೊಂದುಲ್ಲೇರ್ ಅಂದ ಅಂದ್ ನಂಜಾತ ಪೂರಲ ಒಂಜಿ ಬೊಕ ಓವೆನ್ ತಿನ್ಪುನು ನಂಜಿ ಜನಕ್ಲೆಗ್ಲ ಉಂಡು ಐಕ್ ದಾದ ಮಲ್ಪುನ ಕೆನೊಂದುಲ್ಲೇರ್ ಸತೀಶ್ ಅನ್ನೆ ಅವ್ ಅಂದ್ ಸತೀಶ್ ಅಣ್ಣ ನಂಜಿ ದಾಂತಿನಿ ಐಕ್ ಮಾತೆಕ್ಲ ನಂಜುಂಡು ಜನಕ್ಲೆಗ್ಲ ನಂಜುಂಡು ಐಕ್ ದಾದ ಮಲ್ಪುನ ಅತೆ ಬದನೆಗ್ಲ ನಂಜುಂಡು ಅವ್ ಅಂದ್ ಬದನೆ ಕೆಂಬುಡೆ ನಂಜಿ ಪಂಜಿ ಓಲ ಆಪುಂಡು ನಂಜಿ ಉಂಡು ತಿನಂದೆ ಕುಲರ ಆಪುಂಡ ಐಜ್ಜಿ ಜನಕ್ಲೆಗ್ಲ ನಂಜುಂಡು ಐಕ್ ದಾದ ಮಲ್ಪುನ ಅಂಚನೆ ನಂಜಿಲೆನ್ ಪೂರ ಕಿತ್ತಾಕೊಡ ಬದಾಯ ಹ್ಮ್ ನಂಜಿಗರ ನಂಜಿ ಕಾರೋ ನಿಪ್ಪುಂಡು ನಮಕ್ದಾನೆ ರಾಕೇಶ್ ಅಣ್ಣ ಕೋಡಂದೆ ಪಂಡ ಕೊಡ್ಡಾಯೇನ ಮಂಡೇಡಂತೆ ಕಲ್ಲು ಕಲ್ಲು ಉಂಡು ರಿಯಲ್ನಿ ಅವ ಮೀನ್ ಅಂಚನೆ ಮಂಡೆಡ್ ಕಲ್ಲು ಕಲ್ಲುರುಗ್ಲ ಉಂಡ ಅಂದ್ ಒಂಥರ ಕಲ್ಲು ಕಲ್ಲ ಅಂದ್ ದಮ್ಮನೋಡು ಅಂಚ ಪನ್ಪುನ ಆರ್ನೂರು ಅಂಚ ಪನ್ಪುನ ಏನಂದ್ ಗೊತ್ತವೊಂದಿಜ್ಜಿ ನಾಲ್ ಜನ ಉಲ್ಲಾರ್ 4 ಜನ ಇದ್ದೀರಾ ಕಮೆಂಟ್ ಮಾಡಿ ಬೇಗ ಬೇಗ ಮಾತಾಡಿ ವೇದಿಕೆ ಬರ್ತದೆ ಆಸೆ ಮಗದು ಕಮೆಂಟ್ ಪಾಡ್ಲೆ ಬೇಗ ಸಪೋರ್ಟ್ ಮನ್ಪ್ಲೆ
ದೂರ ಬಯರ್ ಪುರ ಎನ್ನ ಮೆಹಂದಿಗ ಅವ್ವೆ ಪ್ರೈ ಮಲ್ಪುಗ ಇರ್ದ ಆಜೆ ಸತೀಶಣ್ಣ ಗಲ್ಗೆ ಗೊಂಜಿ ನಮುನಿ ಅವರ ಮದಿಮೆ ಬರ್ಚು ಅನ್ಪಾರು ಕೂಡ ಮೆಹಂದಿಗೆ ಅವ್ವೆ ಪ್ರೈ ಮಲ್ಪ ಇರ್ ದಾದ ಅಂದ್ ಜನ ಅಂದೆ ಗೊತ್ತಾಪುಜಿ ಸತೀಶ್ ಅಣ್ಣಂಕ್ ಇರ್ ಮದಿಮೆನೆ ಬರ್ಚು ಅನ್ಪಾರು ಕೂಡ ಮೆಹಂದಿ ಐನಕ್ ಓ ದೇವೆರೆ ಸತೀಶ್ ಅಣ್ಣ ಇರೆ ಮದಿಮೆನೆ ಬರ್ಚು ಅನ್ಪಾರು ಚಳಿ ಆಯ್ತಾ ಚಳಿ ಟೀನಿನ ಅರೆಗ್ ದಾದ ಮಲ್ಪುನಂದ್ ಗೊತ್ತಾಪ್ ಸತೀಶ್ ಅಣ್ಣಗ್ ಮದಿಮೆ ಆಕಂದ ಆಪುಂಡು ಕೂಡ ಬುರ್ಚಿಂದ್ ಲಾಪುಂಡು ಅತೆ ಸತೀಶ್ ಅಣ್ಣ ಹೌದಾನೆ ಒರತುನ ಮದಿಮೆ ಆಕಂದ ಆಪುಂಡು ಒರತುನ ಬುರ್ಚಿಂದ ಆಪುಂಡು ಅಂದ ಅಂದ್ ಚಂದ್ರ ಆತೆ ಅಕ್ಕ ಅಮಲ ಆಪುಂಡು ಪಂಡದ್ ಪರಂದೆ ಕುಲ್ಲರೆ ಆಪುಜಿ ಅತೆ ಅಂದ ಅಂದ ಅವು ಪರ್ಪನಗಲ್ ಪಾರ್ಪೆರೆ ಅಂಚನೆ ಮೀನ್ ತಿನ್ಪುನಗಲ್ ತಿನ್ಪೆರೆ ನಂಜಿ ಆಡ್ ಏನಲ್ಲ ಆಡ್ ತಿನ್ಪೆರೆ ಅವು ಕರೆಕ್ಟ್ ಪಂಡಾರ ಚಂದ್ರ ಆತೆ ಅಕ್ಕ ಇರು ಸತೀಶ್ ಅಣ್ಣ ತೆಲ್ತೊಂದುಲ್ಲೆರ್ ಅಂದ್ ಸತೀಶ್ ಅಣ್ಣ ಇರ್ ದಾದ ಜನ ಅಂದೆ ಗೊತ್ತಾಪುಜಿ ಎಂಕ್ ಮದಿಮೆನೆ ಬರ್ಚು ಅನ್ಪಾರ್ ಇತ್ತೆ ಮೆಹಂದಿಗ ಅವ್ವೆ ಪ್ರೈ ಮಲ್ಪುಗ ಅನ್ಪಾರ್ ಇರ್ ಮೀನ್ದ ಪ್ರೈ ಆವಡುಂದೆ ಮೆಹಂದಿ ಮಲ್ಪುನ ಅರ್ಕೆ ಪೂಪ ಒಂದುಂಡಿ ಅಯ್ಯೋ ದೇವ್ರೇನೆ ಸೌಜಕಲ್ನಕ್ಕೆ ಕೆಪ್ಪು ಮೂಪು ಅವ್ರ ಮದಿಮೆ ಆಯ್ಬೇಕು ಎಂಕ್ ಮದಿಮೆ ಬರ್ಚಿತ್ನು ಒಂದೆರಡ ರಾಕೇಶ್ ಬ್ರದರ್ ಇಜ್ಜೆರ ಅಂದ್ ಪೋಯರ ಅಂದಾರ್ ಆರ ಮೀನಂತೂ ಆ ರೀತಿ ಕಮೆಂಟ್ ಬರೋಂದು ಇಜ್ಜಿದಲ್ಲ ಇಜ್ಜೆರಾಣ ಇಪ್ಪಂಡ ಕಮೆಂಟ್ ಪಾಡ್ದುವೆರಾರು ಪರ್ಪುನ ಅಮಲ ಆವರೆಗತೆ ಪನೊಂದುಲ್ಲೆರ್ ಅತೆ ಚಂದ್ರಾತೆ ಅಕ್ಕ ಪರ್ಪುನ ಅಮಲ ಆವರೆಗತೆ ಪನೊಂದುಲ್ಲೆರ್ ಚಂದ್ರಾತೆ ಅಕ್ಕ ಪನೊಂದುಲ್ಲೆರ್ ಮದಿಮೆ ಬರ್ಚಿ ಮೆಹಂದಿ ಮಲ್ಪುಗ ಪನೊಂದುಲ್ಲೆರ್ ಒಂದು ಒಂಜೊಂಜಿ ಐಡಿಯಾ ಕೊರ್ಪೆರ್ ಮಾರ್ರೆ ಸೂಪರ್ ಸೂಪರ್ ದ ಸತೀಶ್ ಅಣ್ಣ ಮದಿಮೆ ಬರ್ಚಿಗೆ ಮೆಹಂದಿ ಮಲ್ಪುಗ ಪನೊಂದುಲ್ಲೆರ್ ಚಂದ್ರಾತೆ ಅಕ್ಕ ದಾದ ಅನ್ಪರೆ ಇರ್ ಮೆಹಂದಿ ಮಲ್ತಿಬೇಕ ಮದಿಮೆ ಆವಡ್ ಪಂಡೆರ್ಡ ಪೊನ್ನು ಅಲ್ತುಕೊನಪ್ಪ ನಾತು ಅಕ್ಕ ಆವಡೆ ಪಂಡೆರ್ನದ ಅಂದ್ ಮೆಹಂದಿ ಆಂಡತ ಮದಿಮೆ ಆವಡೆ ಪಂಡೆರ್ಡ ದಾದ ಅಲ್ಪುಂಡು ಉಲ್ಲೇರ್ ಪಂಜಿ ತಿಂಡ ತಂಪು ಬೀಪು ತಿಂಡ ಹೀಟ್ ಪನೊಂದುಲ್ಲೆರ್ ಓ ಅಂದ ಅಂದ್ ರಾಕೇಶ್ ಬ್ರದರ್ ಅವ್ಲು ಅಂಚನೆ ಮಾಂತೇಶ್ ಗೊಟೂರ್ ಹಾಯ್ ಮತ್ತೆ ಹಾಯ್ ಮಾಂತೇಶ್ ಬ್ರದರ್ ಹೇಗಿದ್ದೀರಿ ಕನ್ನಡ ಲೈವ್ಗೆ ಸ್ವಾಗತ ನಿಮ್ಗೆ ಹೇಗಿದ್ದೀರಿ ಊಟ ಆಯ್ತಾ ಏನ್ ಸ್ಪೆಷಲ್ ಇವತ್ತು ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ ಬ್ರೋ ನೀ ಕನ್ನಡದವರಲ್ವಾ ಅಮಲ್ದ ಪೂರ ಎಂಕ್ಲೆಡ ಕೇನ್ಲೆ ಟಪ ಟಪ ಉತ್ತರ ಹೊರ್ಪರ್ ನಂಬರ್ ಒಂಜಿ ಎಂಕುಲ್ ದುಂಬು ಅಂದಾಂದೆ ಅವು ಎಂಕುಲ್ ದುಂಬು ನೈಟ್ ದುಂಬು ಇತ್ತ ಅತೆ ಸತೀಶ್ ಅಣ್ಣ ಸೂಪರ್ ಸಾರ್ ಪನೊಂದುಲ್ಲೆರ್ ಮಾಂತೇಶ್ ಬ್ರದರ್ ಓಕೆ ಓಕೆ ಮಾಂತೇಶ್ ಬ್ರದರ್ ಲೈವ್ ಥ್ಯಾಂಕ್ ಯು ಒಂದು ಲೈಕ್ ಕೊಡಿ ಒಂದು ಬ್ರೋ ಲೈಕ್ ಕೊಡಿ ಮಾಂತೇಶ್ ಬ್ರದರ್ ನಿಮ್ಮ ಊರು ಯಾವುದು ಊಟ ಆಯ್ತಾ ನಿಮ್ದು ಮಾಂತೇಶ್ ಬ್ರದರ್ ಊಟ ಆಯ್ತಾ ಲೈವ್ಗೆ ಬಂದದಕ್ಕೆ ತುಂಬಾ ಧನ್ಯವಾದಗಳು ನಿಮಗೆ ಊಟ ಆಯ್ತಾ ಏನು ಸ್ಪೆಷಲ್ ನಿಮ್ಗೆ ಲೈಕ್ ಕೊಡಿದ್ರೆ ಒಂದು ಲೈಕ್ ಕೊಡಿ ಬ್ರೋ సతీష్ అన్న అక్కనే ఇలాగ ఇంచనే పోయినా చంద్రతే అవు ఏపండ ఆవలి అవు ఏపండ ఆవలి ఇదాదే చంద్రతే అక్క ಮದಿಮೆನಾ ಮದಿಮೆ ಅಂದ ಮೆಹಂದಿ ಅಂಡ ಮದಿಮೆ ಬೊಕ ಏಪಲ ಆವಲಿ ಅತೆ ಚಂದ್ರತೆ ಅಕ್ಕ ಮೆಹಂದಿ ಒಂಜಿ ಅಂಡ ಬೊಕ ಮದಿಮೆ ಏಪಲ ಆವಲಿ ಅವೇ ಚಿಕ್ಕಮ್ಮ ಮೆಹಂದಿ ಮಲ್ಪುಗ ಮದಿಮೆ ಬುಡ್ಚಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಅಂದಂದು ಮದಿಮೆ ಬುಡ್ಚಿ ಮೆಹಂದಿ ಮಲ್ಪುಗ ಊಟ ಆಯ್ತು ನಿಮ್ಮದು ಆಯ್ತಾ ಕೇನಂದುಲ್ಲೇರು ನಮ್ದು ಆಯ್ತು ಮಹಾಂತೇಶ್ ಬ್ರೋ ಮಹಾಂತೇಶ್ ಬ್ರದರ್ ನಮ್ದು ಊಟ ಆಯ್ತು ನಮ್ಗೆ ಮೀನ್ ಸಾಂಬಾರ್ ನಿಮ್ಗೇನು ಸಾಂಬಾರ್ ಕುಡಿಜಿ ಅವು ಎಡ್ಡೆಗತೆ ಮಲ್ತಂಡ ಮಾರಿ ದೇವ್ರನ್ನ ಪಂತದವತ ಇಂಚಿ ಇಂಚಿ ನಮಗೆ ಪನ್ನಕ್ಕೆ ಜನ್ಸರ್ ಚೆನ್ನಾಗಿ ಎನ್ನ ಪ್ರೊಫೈಲ್ ಫೋಟೋ ಇಪ್ಪುನಲ ಅವೇ ಪನೊಂದುಲ್ಲೇರು ಏನು
ದಾದಾ ದಾದೆ ರಾಕೇಶ್ ಬ್ರದರ್ ಮಾರಿ ದಾದಾ ಫೋಟೋ ಇಪ್ಪುನು ಪ್ರೊಫೈಲ್ ಮೂಲು ಉಂಡಲ್ಲ ಮೂಲು ಅವು ನಮಕ್ ಇದು ದೆಪ್ಪರ ಪೂಜಿಲ್ಲ ಇವ್ರು ದೆಪ್ಪರ ದೆಪ್ಪರ ಕಮೆಂಟ್ ವಿತ್ವರ ಆಪಿಜಿ ಮಾರೆ ಕಮೆಂಟ್ ಬರ್ದಿತ್ತಿರ್ನಿಗೆ ಚೆಕ್ ಮಲ್ಪರ ಆಪುಂಡು ಪೊನ್ನು ಸಿಕ್ಕುಂಡ ಮದಿಮೆ ಆಪುನು ಪೂರ ಒರಾನೆ ಆವರೆಗ್ ಕಾಸು ಬೋಡು ಅತಿ ಪನೊಂದುಲ್ಲೇರ್ ಅಂದ ಸತೀಶ್ ಅನ್ನ ಪೊನ್ನು ಸಿಕ್ಕನಾಗ ಮದಿಮೆ ಆಪುನು ಪೂರ ಪೂರ ಒರಾನೆ ಆವರೆಗ್ ಕಾಸು ಬೋಡತೆ ಪನೊಂದುಲ್ಲೇರ್ ಅಂದ ಅಂದ ಒಂದು ಸತೀಶ್ ಅನ್ನ ಪೂರ ಒರಾನೆ ಅವರ ಕಾಸುಲ ಬೋಡೆ ಮದಿಮೆ ಆಪುಂಡು ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ಅಂದಂದು ಮದಿಮೆ ಆಪುಂಡು ಮಾಂತೇಶ್ ಬ್ರದರ್ ಪನೊಂದುಲ್ಲೇರ್ ನಮ್ಮ ಇಲಕಲ್ಲ ಊಟ ನಾಟಿ ಮುದ್ದೆ ಅನ್ನ ಸಾರು ಪನೊಂದುಲ್ಲೇರ್ ಇಲಕಲ್ ಸೂಪರ್ ಬ್ರದರ್ ನಿಮ್ಮದು ಯಾವ ಊರು? ನಮ್ಮದು ಉಡುಪಿ ಉಡುಪಿ ಕಾರ್ಕಳ ಉಡುಪಿ ಡಿಸ್ಟಿಕ್ ಮಾಂತೇಶ್ ಬ್ರದರ್ ನಮ್ದು ಉಡುಪಿ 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 ಸತೀಶನ್ನ ಪೂರ ಹೊರಟೆ ಆವಡಂಡ ಪೊನ್ನು ತೂವಡು ಜೋಕ್ಲು ಮಲ್ಪೊಡು ಬಾಯಿಕೆ ಬಾಲೆ ತೊಟ್ಟಿಲು ಪೂರ ಒಟ್ಟುಗ ಆಪುಂಡು ಆರು ಕ್ವಶನ್ ಮಂತನ ಸತೀಶನ್ನ ಒಂಜೇ ಖರ್ಚಿಡ ಆಪುಂಡು ಕಮ್ಮಿಡ ಅವೇ ಆರು ಅಂಚ ಆಪುಂಡ ಮಲ್ಪೊಲಿ ಪೊನ್ನು ತೂವಡು ಪೊನ್ನು ತೂದು ಬಾಲೆ ಮಲ್ಪೊಡು ಸುರುಕೆ ಬೊಕ್ಕ ಬಾಯಿಕೆ ಬಾಲೆ ತೊಟ್ಟಿಲು ಮದ್ ಮೆಹಂದಿ ಪೂರ ಒಂಜಿ ಒಟ್ಟಿಗೆ ಮಲ್ಪೊಲಿ ಒಂಜೇ ಖರ್ಚಿಡು ಸೂಪರ್ ಆಪುಂಡತೆವು ಅಯ್ಯೋ ಆರು ಕಮೆಂಟ್ ಮಾಡ್ದಿಲ್ಲ ಅಂಚಿ ಸರಿ ಓದಲಿಕ್ಕೆ ಚಂದ್ರ ತಕ್ಕಿತ್ತಿರ್ನ ಅಯ್ಯೋ ದೇವ ಅತ್ ಬೊಕ್ಕ ನಾನೈನ ಅಲ್ಪುನ ಅಂಚ ಅತ್ತೆ ಸತೀಶ್ ಅನ್ನ ಎಂಚ ಐಡಿಯಾ ಅಂದೆ ಬ್ರದರ್ ರಾಕೇಶ್ ಬ್ರದರ್ ಇರ್ಪನ್ನೆ ಕರೆಕ್ಟ್ ಪೊನ್ನೊಲ್ನ ಎಕ್ಸಿಟೇಷನ್ ಜಾಸ್ತಿ ಇಪ್ಪುಂಡು ಆನಾಗ ಇಲ್ಲಲ್ಲ ಅಪ್ಪೆ ಅಮ್ಮೆ ಇಪ್ಪರೆ ಬಲ್ಲಿ ಆನ ಹಳ್ಳಿಡು ಇಪ್ಪರೆ ಬಲ್ಲಿ ಸಂಬಳ ಎಬವ್ 40,000 ಇಪ್ಪೊಡು ಪೂರ ಸರಿ ಇತ್ತಂಡ ಆನ್ ತೂವರೆ ಪೊರ್ಲು ಇಪ್ಪೊಡು ಅವು ಪೂರ ಕಂಡೀಷನ್ ಉಂಡು ಇತ್ತದ ಪೊನ್ನೊಲ್ ನಾವು ಕರೆಕ್ಟ್ ಅಂಚಾದ ಇತ್ತೆ ಪೊನ್ನೊಲ್ ದಾದ ಅಲ್ಪುನು ಜಾಬ್ ಇತ್ತು ನಾನೇ ತೂವಂದಿಪ್ಪೇರು ಪೊನ್ನೊಲೆಗ್ಲ ಜಾಬ್ ಇತ್ತು ನಾನಲ್ಲ ಜಾಬ್ ಇತ್ತು ನಾಗ್ಲೇ ಸಟ್ಟ ಒಂದು ಪೋಪುಂಡು ಬೊಕ್ಕ ಪೂರ ಇಂಚ ಪೊನ್ನು ಓಲ್ ತಿಕ್ಕೊಂಡು ಅದಕ್ಕೆ ಏನ್ ಪಲ್ಲೆಕ ಮಲ್ತನ್ನ ಕರೆಕ್ಟ್ ಆಪುಂಡು ಸತೀಶ್ ಅನ್ನ ಅವನು ಅಂಚ ಮಲ್ತನಲ್ಲ ಉಂತು ಜೇರಿತ್ತೆ ನಮ್ಮ ಊರು ಇಲಕ್ಕಲ್ ಸೂಪರ್ ಆಗಿ ಮಾತಾಡ್ತೀರಿ ಪನಂದುಲ್ಲೇರು ಮಾಂತೇಶ್ ಬ್ರದರ್ ಹೌದಾ ಸರ್ ಓಕೆ ತುಂಬ ಥ್ಯಾಂಕ್ಸ್ ನಿಮಗೆ ಥ್ಯಾಂಕ್ ಯು ಮಾಂತೇಶ್ ಬ್ರದರ್ ಅಂಚ ಅತ್ತು ಚಿಕ್ಕಮ್ಮ ಮೆಹಂದಿ ಒಂಜಿ ಮಲ್ಪುನು ಲೋನ್ ಗೆತ್ತದು ಲೋನ್ ಪೂರ ಮುಗ್ಗಿ ಬೊಕ್ಕ ಕುಡ ಲೋನ್ ಗೆತ್ತು ಮದಿಮೆ ಆಪುನು ಓಹೋ ಅವು ಪೂರ ಎಂಚಿನ ಸತೀಶನ ಬಾರಿ ಕಷ್ಟ ಆಪುಂಡಿ ಲೋನ್ ಗೆತ್ತದು ಮೆಹಂದಿ ಅದು ಮೆಹಂದಿದ ಲೋನ್ ಸಂದಿ ಬೊಕ್ಕ ಮದಿಮೆಗ್ ಲೋನ್ ದೆಪ್ತದು ಓ ಸಾರ್ ಒಂದು ಸರಿ ಇಲಕಲ್ಲಿಗೆ ಬನ್ನಿ ಸಾರ್ ಪನಂದುಲ್ಲೇರು ಓಕೆ ಓಕೆ ಮಾಂತೇಶ್ ಬ್ರದರ್ ಇಲಕಲ್ಲಿ ಅದು ಯಾವ ಡಿಸ್ಟಿಕ್ ಆಗ್ತದೆ ಇಲಕಲ್ ಮಾಂತೇಶ್ ಬ್ರದರ್ ಯಾವ ಡಿಸ್ಟಿಕ್ ಅದು ನಿಮ್ಮ ಡಿಸ್ಟಿಕ್ ಯಾವುದು ನಾನು ಇಲಕಲ್ ಕೇಳಿದಾಗೆ ಉಂಟು ನನ್ನ ಹೆಸರು ಡಿಸ್ಟಿಕ್ ಯಾವುದು ಅಂತ ಗೊತ್ತಾಗ್ಲಿಲ್ಲ ಚಂದ್ರವತಿ ಪೋಯರಂದರೆ ಮಂಡೆ ಬೆಚ್ಚಾಂಡು ಮಾರ್ರೆ ಇತ್ತೆ ಪೂರ ಅಂಚನೆತೆ ಆಪುಲ್ಲ ಅಂಚನೆ ಲೋಕ ಇಲೆಕಲ್ ಬಾಗಲಕೋಟೆ ಪೋಪರ ಕೆನೊಂದುಲೆ ರಾಕೇಶ್ ಬ್ರದರ್ ಬಾಗಲಕೋಟೆ ಅವು ಮೂಲೆ ಅತಿ ಪೋತೆ ಅಂಚಿ ಯಾನ್ ಪೋತೆ ಅಂಚಿ ಬಾಗಲಕೋಟೆಗೆ ಗಡಿಪ್ನಾಗ ಆರ್ಲ ಬನಂದುಲೇರು ಬಾಗಲಕೋಟೆ ಓಕೆ ಓಕೆ ಒಮ್ಮೆ ಬರುವ ಬಾಗಲಕೋಟೆಗೆ ಎಂಕಲ ಮುಲ್ಪಲ ಕೋಟೆ ಉಂಡು ದುರ್ಗದ ಕೋಟೆ ಕೈತಾಲೆ
ಬಾಗಲಕೋಟೆ ಎಂಕಲ್ನ ಅಲ್ಪ ದುರ್ಗದ ಕೋಟೆ ಉಂಟು ಕೈತಾಳ್ರೆ ಎಂಕಲ್ ದುರ್ಗದ ಕೋಟೆಗೆ ಪೋತುಜಿ ನನ್ನ ಬಾಗಲಕೋಟೆಗೆ ಪೋಪಾರ ನಾನು ಪೋತೇನೆ ಕೋಟೆ ದುರ್ಗದ ಕೋಟೆಗೆ ಆಹಾ ಮಗ್ಗಡಿಪಿನಾಗ ಪ್ರವಾಸ ಇತ್ತಿನಪ್ಪ ನಾವು ಎಲ್ಲರೂ ಬರ್ತೀವಿ ಅನ್ನ ನೋಡಿ ಮಹಂತೇಶ್ ಬ್ರದರ್ ಸತೀಶ್ ಬ್ರದರ್ ಹೇಳ್ತಾ ಇದ್ದಾರೆ ನಾವು ಎಲ್ಲರೂ ಬರ್ತೀನಿ ಅನ್ನ ಅಂತ ಹೇಳ್ತಿದ್ದಾರೆ. ಬರುದಲ್ಲ ಮಹಂತೇಶ್ ಬ್ರದರ್ ನಾವೆಲ್ಲರೂ ಕೂಡ ಬರುದಂತೆ ಸತೀಶ್ ಅನ್ನ ಹೇಳ್ತಿದ್ದಾರೆ. 5 ಮಂದಿ ಬರುವ ನಿಮ್ಮೂರಿಗೆ. ರಾಕೇಶ್ ಬ್ರದರ್ ಗೊತ್ತು ಇಲೆಕಲ್ಲು ಓಲುಂದು ಆರೆ ಬನ್ನಿ ಸುರುಕ್ ಬಾಗಲಕೋಟೆ ಪೋಪರ ಅಂದು ಪ್ರವಾಸ ಬಂದ್ಪೀರ ಅಂದರು ಯಾರು ಪೂರ ನಮ್ಮನ ತಿರ್ಗೊಂದಿಪ್ಪೇರ ಅಂದ ಅರೆ ಪೂರ ಗೊತ್ತುಂಡು ಮಾರೆ ಮಾಹಿತಿ ಪೂರ ಎಡ್ಡೆ ಉಂಡು ರಾಕೇಶ್ ಬ್ರದರ್. ಒಯ್ಟೆಲ್ಲ ಬೋದು ಒಯ್ಟೆಲ್ಲ ಬರಲಿ ಅನ್ಸಿದ್ದಲ್ಲ. ಮೂಜಿ ಜನ ಒಲ್ಲೇರು. ಅವು ಅಂಚ ಹತ್ತು ಸತೀಶ್ ಬಾಬಾ ಇರೇನ ಹನೆ ಬರ ಬುಡ್ನಾಗ ಅವು ಇಂಚಲ ಆಪುಂಡು ಮಂಡೆ ಬೆಚ್ಚ ಮಲ್ಪರೆ ಬಲ್ಲಿ ಪನೊಂದುಲೆ ಸತೀಶನ ತುಲೆ ಮಂಡೆ ಬೆಚ್ಚ ಮಲ್ಪರೆ ಬಲ್ಲಿ ಅವೇ ಅವು ಅಂಚ ಹತ್ತು ಸತೀಶ್ ಬಾಬಾ ಇರೇನ ಹನೆ ಬರ ಬುಡ್ನಾಗ ಅವು ಇಂಚಲ ಆಪುಂಡು ಮಂಡೆ ಬೆಚ್ಚ ಮಲ್ಪರೆ ಅಂದ ಹನೆ ಬರ ಬುಡ್ನಾಗ ಎಂಚಲ ಆಪುಂಡು ಅವು ಮಂಡೆ ಬೆಚ್ಚ ಮಲ್ಪರೆ ಬಲ್ಲಿಂದು ರಾಕೇಶನೇ ಪನೊಂದುಲ್ಲೆರ್ ಎನ್ನ ಮಾಮುನ ಮಗಲ್ ಪೋಯಿ ವಾರ ಮದಿಮೆ ಆಂಡ್ ಪೊನ್ನು ಥೈಲ್ಯಾಂಡ್ ದ ಪನೊಂದುಲ್ಲೆರ್. ಓ ಅಂದ ಇರ ಮಾಮನ ಮಗಕ್ ಮದಿಮೆ ಆಂಡ್ಗೆ ಪೊನ್ನು ಥೈಲ್ಯಾಂಡ್ ದಾಗೆ. ಓ ಇರೆಗೊಂಜಿ ಅಂಚಿ ಪೋರ ಉಂಡು ಮಾರೆ ಥೈಲ್ಯಾಂಡ್ಗ್. ಬಾರಿ ದೂರದ ರಾಕೇಶ್ ಬ್ರದರ್ ಇರೆಗ್ಲೊಂಜಿ ಥೈಲ್ಯಾಂಡ್ ತಿಕ್ಕುಂಡ ತುಲೆ ಎಂಕ್ಲೆಗ್ಲೊಂಜಿ ಮದಿಮೆ ಪಂಡಡ್ ಬರೋಲಿ ಅತ್ತ ಥೈಲ್ಯಾಂಡ್ಗ್. ಆರು ಊರ್ದಾರತಿ ಅಂದೆ ಯಾರ್ನ ಪೊನ್ನು ಅಂಚಿದಂಡ ಅಂಕ್ಲೆನರ ಲೆತ್ತ ಪೋಯರ್ಡ ಥೈಲ್ಯಾಂಡ್ ಮದ್ಮೆ ಅವಲೆ ದೀವಾಡ್ ಥೈಲ್ಯಾಂಡ್ ಎಂಕ್ಲೆಗರ ಪೋಯ್ಲೆಕ ಆಪುಂಡತ್ತ. ಬಾಗಲಕೋಟೆ ಸಿಮೆಂಟ್ ತೂತೆ ಸತೀಶನೇ ಬಾಗಲಕೋಟೆ ಸಿಮೆಂಟ್ ತೂತೆರ್ಗೆ ಅವು ಎಲ್ಲ ತೂತೆ ಅವಿತ್ತೆ ಬರ್ಪು ಜಂದ ಅತೆ ಸತೀಶನ ಬಾಗಲಕೋಟೆ ಸಿಮೆಂಟ್. ಬಾಗಲಕೋಟೆಗೆ ಬನ್ನಿ ಫೋನ್ ಮಾಡಿ ನಾನು ಬರುತ್ತೇನೆ ಪನೊಂದುಲ್ಲೆರ್ ಮಹಂತೇಶ್ ಬ್ರದರ್. ಓಕೆ ಮಹಂತೇಶ್ ಬ್ರದರ್ ಬಾಗಲಕೋಟೆಗೆ ಬಂದು ಫೋನ್ ಮಾಡ್ತೇವೆ ನಿಮಗೆ. ಚಂದ್ರತೆಕ್ಕ ಪನೊಂದುಲ್ಲೆರ್ ದುಡ್ಡು ಇತ್ತುಂಡ ಮಾತ್ರ ಮದಿಮೆ ಅತ್ತು ಪನೊಂದುಲ್ಲೆರ್ ತೂಲೆ ಸತೀಶನ ದುಡ್ಡು ಇತ್ತುಂಡ ಮಾತ್ರ ಮದಿಮೆ ಅತ್ತುಗೆ ದುಡ್ಡು ಇಜ್ಜಿಂಡಲ ಮದಿಮೆ ಆವಡ್ಗೆ ಐಕ್ ಪೂರ ಅರೇಂಜ್ಮೆಂಟ್ ಚಂದ್ರತೆಕ್ಕ ಮಲ್ಪೇರು. ಸತೀಶನ್ನೇ ಓಕೆ ಅನ್ನ ಪನೊಂದುಲ್ಲೆರ್. ರಕ್ಷಿತಕ್ಕ ಬಂದ್ರು ಬಾರಿ ಅಪೂರ್ವದ ರಕ್ಷಿತಕ್ಕ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ರಕ್ಷಿತಕ್ಕ ದೂರ ಪೋತಾರೀರ್ ಉಲ್ಲಾರ ಊರುಡು ಓ ಇರನ ಲೈವ್ ಬರ್ಪು ನಿಜ್ಜಿಂದ ಎನ್ನೆ ಮಾರೆ ಉಲ್ಲಾರ ಬತ್ತಾರ ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಇರೆಗ್ ಅಕ್ಕ ಎಡ್ಮ ವರ್ಷ ರಿಲೇಷನ್ ಇತ್ತೆರ್ ಬೊಕ ದಾದ ಮಲ್ಪುನು ಮಾಮು ಮದಿಮೆ ಮಲ್ತ್ ಕೊರ್ಪೆ ಪಂದ್ ಲೆಪುಡಾಯೆರ್. ಓಹೋ ಅಂಚನೆ ಅವಲಿ ಮಾರೆ ಅಂಚ ಬೋಡು ಎಡ್ಮ ವರ್ಷ ರಿಲೇಷನ್ ಇತ್ತೆರ್ ಅತೆ ಅಂಚ ಓಕೆ ಅಂಚ ಒಂಜಿ ಮದಿಮೆ ಆಂಡ್ ತೂಕ ಚಿಕ್ಕಮ್ಮ ದಾದ ಪೂರ ಆಪುಂಡು ಅಂದ್ ಪನೊಂದುಲ್ಲೆರ್ ಸತೀಶನ್ನೇ. ಹಾಯ್ ಮಾತೆರೆಗ್ಲ ಪಂಡೆ ರಕ್ಷಿತಕ್ಕ ಹಾಯ್ ದುಡ್ಡು ಇಜ್ಜಿಂಡಲ ಮದಿಮೆ ಆಪುಂಡು ನಮ್ಮ ಹಣೆ ಎತ್ತ ಬರಾಡು ಉಪ್ಪಾಡು ಹಣೆ ಬರಾಡು ಉಪ್ಪುಂಡು ಪನೊಂದುಲ್ಲೆರ್. ದುಡ್ಡು ಇಜ್ಜಿಂಡಲ ಮದಿಮೆ ಆಪುಂಡು ನಮ್ಮ ಹಣೆ ಬರಾಡು ಉಪ್ಪುಂಡು ಅಂದ್ ಊರುಡು ಉಲ್ಲೆ ಜ್ವರ ಅಂಚ ಬೈಜಿ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ಬ್ರದರ್ ಪನೊಂದುಲ್ಲೆರ್ ಆಂಡ ಆಲ್ನ ಅಲ್ಪಡ್ದ್ ಆಲ್ನ ಒಟ್ಟುಗು ಬೈದಿನಿ ಖಾಲಿ ಮೂಜಿ ಜನ ಅಲ್ಪ ರಡ್ಡ್ ದೋಸ್ತಿನಕುಲು ಪೊನ್ನುಲು ಬೊಕ್ಕ ಒರಿ ಅರ್ಧನಾರೀಶ್ವರಿ. ಓ ಅಂದೆ ಆತ ಜನ ಬೈದಿನ ಮುಜೆ ಜನ ಇತ್ತೆ ಒಲ್ಲೆರ್ ಅಗ್ಲು ರಾಕೇಶ್ ಬ್ರದರ್ ಇತ್ತೆ ಒಲ್ಲೆರ್ ಉರುಡು ಉಲ್ಲೆರ ಮೂಲೆ. ಸತೀಶನ ಎಂಕಲ್ನ ಜ್ವರ ಶೀತ ಕೆಮ್ಮ ಯಾನ್ ಬೋಡೆ ಲೈವ್ಗು ಸಿಸ್ಟರ್ ಪನೊಂದುಲ್ಲೆರ್ ಯಾನ್ ಬೋದೆ ಲೈವ್ಗುಂದು ಎಂಕಲ ಜ್ವರ ಶೀತ ಕೆಮ್ಮ ಯಾನ್ ಬೈದೆ ಲೈವ್ಗು ಸಿಸ್ಟರ್ ಅಂದಂದು ಸತೀಶನೇ ಒಂಜಿ ದಿನ ರಜೆ ಪಾಡ್ದೇರ್ ಲೈವ್ಗು ಬೊಕ ಏಪಲ ಬೈದೇರ್ ಅರ್ನ ಒಂಜಿ ಅಬ್ಸೆಂಟ್ ಇಪ್ಪುನಿ
ಜಾರಪ್ಪ ಅನ್ನೆಲ ಶೀತ ಅಕ್ಕಲು ಇತ್ತೇರು ರಚ್ಚುನ ಇಲ್ಲಾಡು ಜರಪಣ್ಣೆಲ್ ಇತ್ತೇರು ಶೀತಾಳ ಇತ್ತೇರುಂದು ಜಾರಪ್ಪನ್ನೆಲ ಜರ ಜರಕ್ಕು ಜಾರಪ್ಪನ್ನೆಲ ಶೀತಕ್ಕಲ ಇತ್ತೇರು ರಚ್ಚುನ ಇಲ್ಲಡ ಅಂದೆ ಜಾರಪ್ಪನ್ನೆಲ ಶೀತಕ್ಕಲ ರಚ್ಚುನ ಇಲ್ಲಡ ಇತ್ತೇರು ಪನೊಂದುಲ್ಲೇರು ಅಂದೆ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಇಜ್ಜಿ ಮುಂಬೈಡ್ ಎಂಕ್ಲು ಪೋತುಜ ಪನೊಂದುಲ್ಲೇರು ರಾಕೇಶ್ ಅಂದೆ ಮುಂಬೈಡೆ ಮದಿಮೆ ಆಯ್ನ ಅಗಲ್ನ ರಾಕೇಶ್ ಅಣ್ಣ ಮೂಲು ಊರುಡತ್ತೆ ಮುಂಬೈಡೆ ಮದಿಮೆ ಆಯ್ನ ನಿಗಲ್ ಪೋತುಜಾರ ನಮ್ಮ ಸೊಸೆಯ ಮದುವೆಗೆ ಬನ್ನಿ ಸಾರ್ ಪನಂದುಲೇರು ಮಾಂತೇಶ್ ಬ್ರದರ್. ಓಕೆ ಓಕೆ ಸರ್ ಬರುವ, ನೀವು ಹೇಳೋದು ಹೆಚ್ಚ ನಾವು ಬರೋದು ಹೆಚ್ಚ. ನಾಳ್ದು ನೋಡಿ 29ನೇ ತಾರೀಕಿಗೆ ನಿಮ್ಮ ಬಾಗಲಕೋಟೆಯಲ್ಲಿ ಇಲಕಲ್ಲಿನಲ್ಲಿ ನಾವಿರ್ತೀವಿ. 30ಕ್ಕೆ ಮದುವೆ ಅಲ್ಲ, 29ನೇ ತಾರೀಕಿಗೆ ನಿಮ್ಮ ಬಾಗಲಕೋಟೆಗೆ ಬಂದು ಇಲಕಲ್ಲಿನಲ್ಲಿ ನಾವಿರ್ತೇವೆ ನೋಡಿ. ಸತೀಶನ್ನೇ ಅಂದು ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಕೊರೋನಾ 10 ಪನೊಂದುಲ್ಲೇರು ಕೊರೋನಾ ಪೂರ ಇಜ್ಜಾತೈತೆ ಇತ್ತೆ ಕೊರೋನಾ ದೊಂಬುಗ್ ಸೈಪುಂಡತೆ ಚಂದ್ರಾವತಿ ಅಕ್ಕ ರಕ್ಷಿತ ಅಕ್ಕ ತೆಲ್ತೊಂದುಲ್ಲೇರು. COVID-19 ಅಪ್ಪ ಕೊಂಚ ಜೋರಿತ್ತು COVID-19 ಮಾಸ್ಕ್. ಓಕೆ ಸರ್ ಬನ್ನಿ ಬನಂದುಲ್ಲೇರು ಮಾಂತೇಶ್ ಬ್ರದರ್. ಓಕೆ ಓಕೆ ಬರುವ ಸರ್. ಹೇಮಕ್ಕ ಬತ್ತೇರು ಹೇಮಕ್ಕ ಎಂಚಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್. ಹೇಮಕ್ಕ ಲೈಕ್ ಕೊಡ್ಚಾರ ಲೈಕ್ ಕೊರ್ಲೆ ಒನಸಾಂಡೆ ದಾದಾ ಸ್ಪೆಷಲ್ 29ಕ್ಕೆ ಈರು ಕತ್ತಲೆಗ್ ಬಜೆಟ್ 20 ನಾನು ಆನಂದಿಲ್ಲ ರಕ್ಷಿತಕ್ಕ ಆಯ ಬಾಗಲಕೋಟೆ ಒಪ್ಪಂಡೆ ತೈಕ್ವನ್ 29ಕ್ಕೆ ಈರು ಕತ್ತಲೆಗ್ ಬಜೆಟ್ 20 ನನ್ನ ಇಜ್ಜಿಜ್ಜಿ ಅಂತಲೇ 29ಕ್ಕೆ ಬಾಗಲಕೋಟೆ ಇರ್ತಲ್ಲ ಅಲ್ತೆ ಲೈವ್ ಮಲ್ಪೆ ರಕ್ಷಿತಕ್ಕ ತುಲೆ ಅಲ್ತೆ ಬಾಗಲಕೋಟೆ ಹಿಡ್ದೆ ಲೈವ್ ಇಲೆಕಲ್ ಹಿಡ್ದೆ ಲೈವ್ ಎಲ್ಲ ತೂಲೆ 29ಕ್ಕೂ. ಹಾಯ್ ಹೇಮಕ್ಕ ಬನಂದುಲ್ಲೇರು ಸತೀಶ್ ಅನ್ನೆ. ಚಂದ್ರಾವತಿ ಅಕ್ಕ ಪೋಯ್ ಪೋಯ್ ಪಿದಾಡ್ಗನೆ ಬಾಗಲಕೋಟೆಗ್ ಕೊಟ್ಟ್ಯಾಗ ಚಂದ್ರಾವತಿ ಅಕ್ಕ ಕೈಕಂಜಿ ಕಟ್ರ ಬಾಗಲಕೋಟೆಗ್. ಹಾಯ್ ಸತೀಶ್ ಅಣ್ಣ ಎಂಚ ಉಲ್ಲಾರಣ್ಣ ಕೇನೊಂದುಲ್ಲೇರು ಹೇಮಕ್ಕ. ಹೇಮಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಬಾಲೆಂಚೊಲ್ಲೇರು ಹಸ್ಬೆಂಡ್ ಎಂಚೊಲ್ಲೇರು ಮಾಂತೇಶ್ ಬ್ರದರ್ ಬನ ಸಾರ್ ಕೊರೋನಾ ಇಲ್ಲ ಬನ್ನಿ ಬನೊಂದುಲ್ಲೇರು. ಅದು ನಿಮ್ಗೆ ಹೇಳಿದಲ್ಲ ಮಾಂತೇಶ್ ಬ್ರದರ್, ಕೊರೋನಾ ನಿಮ್ಗೆ ಹೇಳಿದಲ್ಲ, ನಾವು ಹೀಗೆ ಮಾತಾಡುವಾಗ ಹೇಳಿದ್ದು. ನಮ್ದು ತುಳು ಭಾಷೆ ಅಲ್ವಾ, ನಿಮ್ಗೆ ಅರ್ಥ ಆಗ್ತದಾ ತುಳು ಭಾಷೆ ಮಾಂತೇಶ್ ಬ್ರದರ್? ನಮ್ದೆಲ್ಲ ಕಾಮಿಡಿ ಎಲ್ಲ ಮಾತಾಡ್ತಾ ಇರ್ತಾರೆ ಮರಲ್ಲಿ, ಕಾಮಿಡಿ ಜಾಲಿ ಜಾಲಿಯಲ್ಲಿ ಇರ್ತಾರೆ ಹಾಗೆ. ಇತ್ತೆ ಪೇಸ್ ಲೈವ್ ಲ ಮಲ್ಪುಲೆ ಅಲ್ತೆ ತುಲೆ ಎನ್ನ ಹಣೆ ಬರಟ್ ಉಂಡದಾನೆ ಬಾಗಲಕೋಟೆ ಪೇಸ್ ಲೈವ್ ಮಲ್ಪೆ ಎಂದು ಅಂಚ ಅಲ್ತೆ ಮಲ್ಪುಗ ಅವೇ ರಕ್ಷಿತಾಕ್ ಇರು ಮಂಡ್ಯ ಚಾನಲ್ ಪೊರ್ಚಿ ಇರೋಂಜಿ ಮಾತ್ರ 29 ತಾರೀಕಿಗೆ ಲೈವ್ ಗೊಂಜಿ ತಪ್ಪ ಹೊರ್ಚಿ ಬಾಗಲಕೋಟೆ ಹಿಡ್ದೆ ತುಲೆ ಪೇಸ್ ಲೈವ್ ಉಂಡೆಲ್ಲ ಅಂಜಿ. ಸತೀಶ್ ಅನ್ನೆ ಸೂಪರ್ ಹೇಮಕ್ಕ ಬನಂದಲ್ಲ. ಹೇಮಕ್ಕ ಮಟನ್ ಕೋರಿ ವೆಜ್ ಪೂರ ಉಂಡು, ಮಟನ್ ಕೋರಿ ವೆಜ್ ಪೂರ ಪ್ರಸಾರ ಇಪ್ಪುಂಡು ರಕ್ಷಿತಕ್ಕ ಅವು ಲೈವ್ ಎಲ್ಲ ಬಾಗಲಕೋಟೆ ಹಿಡ್ದೆ ನೇರ ಪ್ರಸಾರ. ಹೌದಾನೆ ಅಪ್ಪಗ ಅಪ್ಪಗ ತಿರುಗುನಿ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಅವ ಅಂಚನೆ ನಾನೆಲ್ಲ 29 ತುಲೆ ದಾಲ ತಿರುಗುಜಿ. ಹೇಮಕ್ಕ ಕೇನುಜಿ ಪನಂದುಲ್ಲೇರು. ಹೇಮಕ್ಕ ಮುಲ್ಪ ನೆಟ್ವರ್ಕ್ ಇಜ್ಜಿ ಪನಂದುಲ್ಲೇರು. ಇರೇ ನೆಟ್ವರ್ಕ್ ಇಜ್ಜಿ ಅಲ್ಪ ಅಲ್ಪೆಜ್ಜೆ ಮುಲ್ಪೆಜ್ಜ ಗೊತ್ತುಜಿ. ಚಂದ್ರಾವತಿ ಅಕ್ಕಲ ತಿರುಗುನಿ ಪನಂದುಲ್ಲೇರು ದಾದನ ಗಿಂಚಿನ ತಿರುಪುನ ಗೊತ್ತಾಪುಜಿ. ಮಾಂತೇಶ್ ಬ್ರದರ್ ಹೇಳಿ ಹೇಳಿ ಮಾತಾಡಿ ಮಾತಾಡಿ ಮಾಂತೇಶ್ ಬ್ರದರ್ ಹಾಯ್. ಕೇಳ್ತಾ ಇಲ್ವಾ? ಇಲ್ಲಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಕೂಡ ಉಂಟು ಮಾರೆ, ಹಾಗೆ ಕೇಳ್ತಾ ಇಲ್ವಾ ಗೊತ್ತಿಲ್ಲ. ನೀವೊಂದು ಬಾಗಲಕೋಟೆಯಿಂದ ಇಲ್ಲಿಗೆ ಒಂದು ಲೈವಿಗೆ ಬಂದಿದ್ದೀರಲ್ಲ, ತುಂಬ ಧನ್ಯವಾದಗಳು ನಿಮಗೆ. ಸಿಕ್ಕಾಗೆಲ್ಲ ಸಪೋರ್ಟ್ ಮಾಡಿ. ದಾಲ ಪಂಡರ ಕೇನುಜಿ ಪನಂದುಲ್ಲೇರು ಹೇಮಕ್ಕ. ಇರೇಗ ಮಟನ್ ಉಂಡತೆ ಅಲ್ಪ ಕೇನಂದಿನಿ ಅದೇ ಮಾಂತೇಶ್ ಬ್ರದರ್ ಮಾತಾಡುತ್ತೇನೆ ಪನಂದುಲ್ಲೇರು. ಓಕೆ ಓಕೆ ಮಾಂತೇಶ್ ಬ್ರದರ್, ನಿಮ್ಮೂರಲ್ಲಿ ಮದುವೆ ಉಂಟಲ್ವಾ? ರಕ್ಷಿತಕ್ಕ ನಿಕ್ಲೇನ ಪನಂದ್ರೆ ಎಂಕ್ಲೇನ ದಾದ ರಕ್ಷಿತಕ್ಕ
ಚಂದ್ರಾತ್ಯಾಕ ಬಾಗಲಕೋಟೆಗೆ ಬೊಡ್ಚಿಯೇ ಕೆಂಪು ಕೋಟೆಗೆ ಪೋಯಿ ಪನೊಂದುಲ್ಲೇರು. ಇಂಗ್ಲೆಂಡ್ ಪೊಡಿ ಕೋಟೆ ಉಂಡತ್ತ. ಕೆಂಪು ಕೋಟೆಗೆ ಪೋಯಿ ಯಾರು ಎಲ್ಲ ಬರ್ಪಿರತ್ತೆ ಮೋದಿ ಬರ್ಪಿರತ್ತೆ ಎಲ್ಲ ಉಡುಪಿಗೆ ಆರ್ನೊಟ್ಟಿಗೆ ಪೋಯಿ ಕೆಂಪು ಕೋಟೆಗೆಲ್ಲ ಅಂಚಿ ಆರೆಲ್ಲನೆ ಪೋಪೆ ನಂಗೆ ಗೊತ್ತು ಜಾರ್ನೊಟ್ಟು ಪಂಡ ನಮ್ಮ ಕಡೆ ಪೋಲಿ ಕೆಂಪು ಕೋಟೆಗೆ. ಹೇಮಕ್ಕ ಗುಡ್ ನೈಟ್ ಬಾಯ್ ಪನ. ಓಕೆ ಓಕೆ ಹೇಮಕ್ಕ ಇತ್ತು ಕೊಡ್ತು ಸಪೋರ್ಟ್ ಮಾಡ್ತಂಗೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಇರು ಮಾಮಿ ಇಲ್ಲಾಡ್ ಇತ್ತದಲ್ಲ ಮಟನ್ ಕೋರಿ ಬುಡ್ದಾಂಡಲ್ಲ ಇಟ್ಟು ಬತ್ತಾರತ್ತೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ. ಬಾಯ್ ಬಾಯ್ ಗುಡ್ ನೈಟ್. ಮಲ್ಪರೆ ಪನಂದುಲ್ಲೆ ರಕ್ಷಿತಕ್ಕ ವಾವು ಅವು ಆಗಸ್ಟ್ ಕೆಲವು ಟೈಮ್ ಆಪುಂಡಿ ಎಲ್ಲ ಮೋದಿ ಬರ್ಪಿರು ಉಡುಪಿಗೆ. ಎಲ್ಲ ಉಡುಪಿಗೆ ಮೋದಿ ಬರ್ಪಿರತ್ತೆ ಯಾರನೊಟ್ಟಿಗೆ ಪೋಯಿ ನಮ್ಮಲ್ಲ ಮಾಂತೇಶ್ ಓಕೆ ಸರ್ ಬನ್ನಿ ಪನಂದ್ರೆ ಓಕೆ ಓಕೆ ಬರುವ ಮಾಂತೇಶ್ ಬ್ರದರ್. ಅವು ಬಾಗಲಕೋಟೆ ಹತ್ತು ಅದಿ ಆ ಜನ ಅವು ಬಾಗಲಕೋಟೆ ಹತ್ತು ದಾದೆ ಚಂದ್ರತ್ಯಾಕ ಆರು ಬಾಗಲಕೋಟೆದಾರ ಹತ್ತ ಆರು ಬಾಗಲಕೋಟೆದಾರ ಯಾದಿಪ್ಪೊಡಿ ಯಾರು ಕನ್ನಡ ಬಾತಿರ್ನತ್ತೆ ಮೋದಿನ ಒಂತೆ ದಿನ ಕುಲ್ಲೆಲೆ ಅನ್ನ ಈರ್ನ ಇಲ್ಲಲ್ಲ ಗಮ್ಮತ್ತು ಮಲ್ತದು ಕಡಪುಡ್ಗಾರೇನು ಒಂಜಿ ಮೋಕೆಡ್ ಎತ್ಕೊನುಗ ಓ ಆವು ಆವು ರಕ್ಷಿತಕ್ಕ ಎಲ್ಲ ಪನ್ಪೆ ಅರ್ಡ ಎಲ್ಲ ಉಡುಪಿಗೆ ಎಂಕ್ಲ ಪೋಪ ಆರೇನು ಲೆತಾರ್ಪಿದಿಲ್ಲ ಅಪ್ಪಗೆ ಎಲ್ಲ ಯಾರು ಲೈವ್ ಮಲ್ಪೆ ರವೆ ಎಲ್ಲ ಲೈವ್ ಉಡು ಯಾನಿಜ್ಜಿ ರಕ್ಷಿತಕ್ಕ ಆರೆ ಕುಲ್ವೆರೆಲ್ಲ ಲೈವ್ ಉಡವೆ ಇರೇಗೊಂಜಿ ಮಾತ್ರ ಹಿಂದಿಡ್ ಪಾತ್ರ ಡಾಪ್ ಇರೇ ಬರ್ಪನತೆ ಹಿಂದಿ ಅಂಚಾರ್ಡ ಒಂಜಿ ಪಾತಿರ್ಲಿ ನಿಗಲ್ ನೈನ ಸಮಸ್ಯೆ ಎತ್ತನದಲ್ಲ ಪನ್ಲೆ ಯಾನ್ ಮಾತ್ರ ಎಲ್ಲ ಬರ್ಪುಜಿಲ್ಲ ಇವಾಗ ದಯ ಪಂಡ ಎಂಕ್ ಹಿಂದಿ ಬರ್ಪುಜಿ ಎಂಕ್ ಆರ್ಡ ಪಾತಿರ ಅಂದ ಆರ್ಡನೆ ಕೊಲ್ತು ಉರ್ಪುನು ಮೊಬೈಲ್. ಚಂದ್ರತೆಕ ಪೋಯಿ ಪೋಯಿ ಮೀಂದ ಪಾಯಸ ಮಲ್ಪುಗ ಅವೇ ಪನಂದುಲ್ಲೇರು. ಅದೇ ಒಂಜಿ ಮೀಂದ ಪಾಯಸ ಮಾರ್ರೆ ಏಪ ಮಲ್ಪರ ಇರು ಮೀಂದ ಪಾಯಸ ಗೊತ್ತಾಪು ಚೆಂಕ್ ಆಯ್ನತ್ ಬೇಗ ಒಂಜಿ ಮೀಂದ ಪಾಯಸ ಮಲ್ಪುದು ಚಂದ್ರವತ್ಯಾಗ ರಕ್ಷಿತಕ್ಕ ಒಂಜಿ ಬಲಾಸುಲೆ ಅಲ್ಪ ಬೇಗ ಮೀಂದ ಪಾಯಸ ಮಲ್ತದು ಅವೇ ಚಂದ್ರವತಿ ಅಕ್ಕ ಅರೆ ಜ್ವರ ಅತ್ತೆ ಮೀಂದ ಪಾಯಸ ತಿಂದ ಜ್ವರ ಬೇಗ ಕಡಿಮೆ ಆಪುಂಡ್ಗೆ ಡಾಕ್ಟ್ರ್ ಪಂತೇರು. ಸತೀಶ್ ಅನ್ನಡ ಪನ್ಲೆ ಆರು ಅಲ್ಪದಾರತೆ ಆರ್ಡ ಲೆತ ಬರ್ರೆ ಪನ್ಲೆ ಸತೀಶ್ ಅನ್ನಡ ಅಂದಂದ ಆರ್ಡ ಪಂಡೆ ಆವು ಪಂಡೇರು ಆರ್ಡ ಪಂಡೇರು. ನೀವು ಉಡುಪಿಗೆ ಯಾವಾಗ ಹೋಗುತ್ತೀರಿ ಸರ್ ಕೆನಂದುಲರ್ ಮಾಂತೇಶ್ ಬ್ರದರ್. ನಾಳೆ ಮೋದಿ ಬರ್ತಾರೆ ಸರ್ ಉಡುಪಿಗೆ, ನಾಳೆ ಹೋಗ್ಬೇಕು ಉಡುಪಿಗೆ, ನಾಳೆ ಮೋದಿ ಬರ್ತಾರಲ್ಲ ಉಡುಪಿಗೆ. ರಕ್ಷಿತಕ್ಕ ಚಿಕ್ಕಮ್ಮ ಮೀನ್ ತಿನಿಯಾರ ಇಜ್ಜಿ ಚಿಕ್ಕಮ್ಮ ಪನಂದ್ರೆ ಇಜ್ಜಿ ಮೀಂದ ಪಾಯಸ ತಿನ್ನೋಲಿ ರಕ್ಷಿತಕ್ಕ ಮೀನ್ ತಿನಿಯಾರ ಇಜ್ಜಾರು ಮೀಂದ ಪಾಯಸ ತಿನ್ನೋಲಿ ಅವು ಆ ಡಾಕ್ಟರ್ ಬಂತು ನೀ ಹೇಗೇನಂದುಲ್ಲೇರು ಅವು ಮುಲ್ಪದೊಂಜಿ ಲೇಡೀಸ್ ಡಾಕ್ಟರ್ ಬಂತೇರು ರಕ್ಷಿತಕ್ಕ ಮೀಂದ ಪಾಯಸ ತಿಂಡ ಜ್ವರ ಕಡಿಮೆ ಆಪುನ ಮುಲ್ಪದೊಂಜಿ ಡಾಕ್ಟರ್ ಬಂತೇರು ಆರ್ನ ಬೂದರ್ಲ ರಕ್ಷಿತ ಅಂದೆ ಮಾರ್ರೆ ಡಾಕ್ಟರ್ ಏನಲ್ಲ. ಚಂದ್ರವತ್ಯಕ್ಕ ಯಾನ ಸಮಸ್ಯೆ ಪನ್ನ ತಿರುಗುಂಟು ಅವಂದೆ ಎಂಚಿನ ಸಮಸ್ಯೆಗೆ ತಿರ್ಗೊಂದುಂಡು ಅಂಚನ ಎನ್ನ ಸಮಸ್ಯೆ ಪನ್ಪೆ ತಿರ್ಗೊಂದುಂಡು ಅವಂದೆ ಪಂಡೆರಾರು ನಾಟ್ ಅಲೌಡ್ ಚಿಕ್ಕಮ್ಮಗ್ ಓ ನಾಟ್ ಅಲೌಡ್ ಆರೆಗ್ ನಾನ್ ವೆಜ್ ಮೀಂದ ಪಾಯಸ ತಿನ್ನೋಲಿ ಐಕ್ ಬೆಲ್ಲ ಬಾಡ್ಬೇರತ್ತೆ ರಕ್ಷಿತಕ್ಕ ಅವು ಒಡೆ ನಾನ್ ವೆಜ್ ಆಪುನು ಅಂದು ಅವಲ ವೆಡ್ಡೆ ಮೀನ್ ಅತ್ತವ ಹಾಳ್ ಮೀಂದ ಪಾಯಸ ಅತ್ತಿ ಅಂದಿ ಅಕ್ಕಗ್ ಗೊತ್ತಾಪುಂಡು ಇರೇಗ್ ಚೂರುಲ ಗೊತ್ತಾಪುಜಿ ಒಂದೊಂದುಲ್ಲೆ ಚಂದ್ರವತಿ ಅಕ್ಕ ಅಂದ್ ಎಂಕ್ ದಾಲ ಗೊತ್ತಾಪುಜಿ ಯಾನ್ ಎಲ್ಲಿ ಆಯತ್ತೆ. ಓಕೆ ಸರ್ ಶುಭರಾತ್ರಿ ಬನಂದುಲೇರು ಮಾಂತೇಶ್ ಬ್ರದರ್. ಓಕೆ ಸರ್ ಇಷ್ಟೊತ್ತು ಬಂದು ನಮಗೆ ಒಂದು ನಾವು ತುಳು ಮಾತಾಡ್ತಾ ಇದ್ದೀವಿ ಆದರೂ ಕೂಡ ನಿಮಗೆ ಅರ್ಥ ಆಗದಿದ್ರೂ ಕೂಡ ಬಂದು ನಮಗೇನು ಸಪೋರ್ಟ್ ಮಾಡಿದ್ದೀರಿ. ನಿಮ್ಮ ಸಪೋರ್ಟಿಗೆ ತುಂಬ ಧನ್ಯವಾದಗಳು ಸರ್ ಮಾಂತೇಶ್ ಬ್ರದರ್. ಓಕೆ ಸರ್ ಗುಡ್ ನೈಟ್ ಶುಭರಾತ್ರಿ ಬಾಯ್ ಬಾಯ್.
ತುಂಬು ಹೃದಯದ ಧನ್ಯವಾದಗಳು. ಚಿಕ್ಕ ಹೃದಯದಿಂದ ದೊಡ್ಡ ಧನ್ಯವಾದಗಳು. ಓಕೆ, ನನ್ನ ಯಾಲ ಲೈವ್ ಎಂಡ್ ಮಲ್ಪೆ ಮಾತೆರೆಗ್ಲ ಬಾಯ್, ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್. ಈತ್ ಪೊರ್ತು ಬತ್ತದಂಜಿ ಮಾತೆರ್ಲೊಂಜಿ ಸಪೋರ್ಟ್ ಮಲ್ತೆರ್ ಮಾತೆರೆಗ್ಲ ತುಂಬಾ ಧನ್ಯವಾದ. ಎಂಕ್ಲೆಂದೆ ಟೈಮ್ ಓಕೆ, ಸಪೋರ್ಟ್ ಮಲ್ತನೆಗೆ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲ ಕಡೆದು. ಇಂಚನೆ ಎಲ್ಲೆಲ್ಲ ಬರ್ತದೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಎಲ್ಲಂಜಿಲ ಬರೋಂದಿಪ್ಪುಲೆ ಡೈಲಿ ಸಪೋರ್ಟ್ ಮಲ್ತಂದಿಪ್ಲೆ. ಸಪೋರ್ಟ್ ಎಪ್ಪುಲು ಇಂಪಾರ್ಟೆಂಟ್. ಯಾನ್ಲ ವನಸ್ ಮಲ್ಪೆ ಯಾವಂದೆ ಪನೊಂದುಲ್ಲೆರ್. ಓಕೆ ಓಕೆ ಚಂದ್ರತೆಕ ಇರ್ಲ ವನಸ್ ಮಲ್ಪಲೆ ಎಂಕ್ಲನ ಲೈವ್ ಎಂಡ್ ಮಲ್ಪ. ವನಸ್ ಮಲ್ಪಂದಕ್ಲು ಬೇಗ ವನಸ್ ಮಲ್ಪಲೆ. ಜೆಪ್ಪು ನಕಲು ಜೆಪ್ಪುಲೆ, ಕುಲ್ಲು ನಕಲು ಕುಲ್ಲುಲೆ, ನಲ್ಪು ನಕಲು ನಲಿಪುಲೆ. ಓಕೆ ಬಾಯ್ ಮಾತೆರೆ. ಓಕೆ ಶುಭರಾತ್ರಿ ಪನೊಂದುಲ್ಲೆರ್ ಮಾಂತೇಶ್ ಬ್ರದರ್. ಓಕೆ ಓಕೆ ಮಾಂತೇಶ್ ಬ್ರದರ್, ಶುಭರಾತ್ರಿ ಶುಭರಾತ್ರಿ. ಮಾಂತೇಶ್ ಸರ್ ಅವರಿಗೆ ಎಲ್ಲ ಭಾಷೆ ಬರ್ತದೆ, ಹಿಂದಿ, ಸಂಸ್ಕೃತ, ಉರ್ದು ಎಲ್ಲ ಬರ್ತದೆ. ಆದರೆ ಅದು ಒಂದು ಟೈಮಲ್ಲಿ ಮಾತಾಡ್ತಾರೆ ಪನೊಂದುಲ್ಲೆ ರಕ್ಷಿತಕ. ಅಂದೆ ರಕ್ಷಿತಕ ವಾ ಟೈಮ್ ಮುಡಿಯ ಪಾತೆರ್ನು ಉರ್ದು, ಹಿಂದಿ, ಉರ್ದು ಇಡ್ಲಿ ತಿನ್ನಾಗ ಪೂರ ಭಾಷೆ ಬರ್ಪುಂಡಿಗೆ, ಸಂಸ್ಕೃತ, ಉರ್ದು ಎಲ್ಲ ಬರ್ತದೆ. ಆದರೆ ಅದು ಒಂದು ಟೈಮಲ್ಲಿ ಮಾತಾಡ್ತಾರೆ. ಯಾವ ಟೈಮ್ ಅದು? ಇಡ್ಲಿ ತಿನ್ನಾಗ ಉರ್ದು. ಓವಿ ಅವು ಆರು ನಾಗೇಶನ ಬತ್ತೆಡ ಪಾತೆರೊಲ್ಲಿ 6 ಬೈದ್ಯರತೆ ಒಡ್ಗು ಪೂರ ಬರ್ಪು. ಓಕೆ ಓಕೆ ರಕ್ಷಿತಕ್ಕ, ಗುಡ್ ನೈಟ್, ಬಾಯ್, ಸ್ವೀಟ್ ಡ್ರೀಮ್ಸ್. ಮಾತೆರ್ಲ ಎಲ್ಲೆ ಬಲೆ ನೀ ಲೈವ್ ಎಂಡ್ ಮಲ್ಪೆ. ಬಾಯ್ ಮಾತೆರೆಗ್ಲ, ಗುಡ್ ನೈಟ್, ಬಾಯ್ ಬಾಯ್, ಟೇಕ್ ಕೇರ್, ಸ್ವೀಟ್ ಡ್ರೀಮ್ಸ್, ಬಾಯ್ ಬಾಯ್ ಬಾಯ್. ಟಾಟಾ ಬಾಯ್ ಬಾಯ್.